ಮನೆಯಲ್ಲಿ ಅಸಮಬಲಾಟಿನ ಪಿತನಾದರುತ ಬೆಳೆದಳು ವೇಷಿಯ ಮನೆಯಲ್ಲಿ ಕೆಸರಲ್ಲಿ ಹುಟ್ಟಿದ ಅವರಿಗಾದದಿ ಬಿಸದ ಬಗೆ ತುಳಸಿಯು ಇತ್ತ ಮಲ್ಪಡು ಕೆಸರಡು ಪುಟ್ಟಿನಂಚಿತ್ತಿನ ತಾಮರೆ ಕೆಸರಡು ಪುಟ್ಟುಂಡಲ ಅವು ದೇವರನ ಪೂಜೆಗೆ ಸಲ್ಲುಂಡುಗೆ ಅಂಚನೆ ಕಕ್ಕೆದ ಗೂಡುಡು ಕೋಗಿಲೆ ಕಿನ್ನಿದ್ದು ಇಂಡಲ ಕಕ್ಕೆದ ಸ್ವಭಾವಲ್ಲ ಕೋಗಿಲೆ ಅಂಟನುಜಿಗೆ ಎನ್ನಪ್ಪ ಶ್ಯಾಮಲೆ ಬಂಜಿದ ಬಡವುಗೂ ಬೋಡಾದು ಮಂಜರಿ ಅಕ್ಕನ ಇಲ್ಲಡೆ ಬತ್ತ ಸೇರಿಯಲ್ ಆಂಡ ಮಂಜರಿ ಅಕ್ಕನ ಇಲ್ಲಡೆ ನಡಪನ ಚಿತ್ರ ವ್ಯವಹಾರ ತೂನಗ ಮನಸ್ಸಿಗೆ ಮಸ್ತ್ ಬೇಜಾರಾಪುಡು ದಾದನಾವನ ಮೂಲ ತಪ್ಪು ಕೆಲಸ ನಡೆತೊಂದುಂಡು ಪನ್ಪು ನಾವು ಎಂಕ ತೆರೆದುಕೊಂಡು ಆಂಡಲ ಎನ್ನ ಅಪ್ಪೆ ಪಂತನ ಚಿತ್ತ ಪಾತ್ರದ ಪಜ್ಜನಿಯಾನು ಮೀರಂದೆ ಎನ್ನ ಜೀವನನು ಮೂಲು ಅಪ್ಪೆನ ಇಲ್ಲಡ ಮಂಜರಿಯಕ್ಕನ ಇಲ್ಲಡ ನಡತೊಂದುಲ್ಲೆ ದೇವಿರ ಪನ್ಯನ್ ಚಿತ್ನ ಒಂಜಿ ಪಾತಿರ ನಮ್ಮ ಬೆನ್ಪಿ ಬೇಲೆಡು ತಿನ್ಪಿ ತಿನಸಡು ಉನ್ಪಿ ಉನಸಡು ನಿಟ್ಟು ಪೂರ ದೇವಿರನ ಸಹಾಯ ಇಪ್ಪುಡುಗೆ ನಮ್ಮ ಒವ್ವೇ ತಪ್ಪು ಕೆಲಸ ಮಲ್ತಿಜಿಂಡ ಆಂಡು ಆ ತಪ್ಪು ಕೆಲಸ ತೂನಗ ಮಾತ್ರ ಮನಸ್ಸಿಗೆ ಬೇಜಾರು ಆಪುಂಡು ದಾದನೆ ಆವಡಿ ಮನಸ್ಸಿನ ಬೇಜಾರನ್ನ ಕಳೆಯವನಿಗೆ ಬೋಡಾದ ಕುಂಜಾರಗಿರಿ ದೇವಸ್ಥಾನ ಗುಪ್ಪಿ ದಡದ ನಾಲುಲ್ಲೆ ತಡಮಲ್ಪನು ಸರಿಯತ್ತು ಹಣ್ಣುಗಾಯಿನ ಪತ್ತೊಂದು ಕುಂಜಾರಗಿರಿ ದೇವಸ್ಥಾನ ಗುಪ್ಪಿ ದಡವೆತ್ತುಕ ಬ್ರಹ್ಮಾವರದಲ್ಲಿ ಕುಡುಕಲ ಕುಲಗುರು ಬ್ರಹ್ಮಾವರದಲ್ಲಿ ಕುಡುಕರ ಕುಲಗುರು ದಿಮ್ಮನೆ ಬಂದನು ಆ ಕಾಳು ಕಾಳು ಸುಮ್ಮನೆ ನಡೆವನು ನಡೆ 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 ಸುಮ್ಮನೆ ಸುಮ್ಮನೆ ನಡೆವನು ಯಾವೆಡೆ ಏನು ತಲಿ ಸುಮ್ಮನೆ ನಡೆವನು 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 ಯಾವೆಡೆ ಏನು ತಲಿ ಕಮ್ಮಗೋಲನ ಸ್ಮರಿಸುತ್ತ ಬ್ರಹ್ಮಾವರದಲ್ಲಿ ಬಂದನು ಆ ಕಾಳ ನಿಮ್ಮನೆ ಬಂದನು ಆ ಕಾಳ ಕಾಳ ಗೋಂಕುದ ಬರುವ ಇಲ್ಲಡೆ ನಾಡೊಂದಿಲ್ಲ ಕಾಂಡೇನೆ ಈರು ಬರ್ತಿನ ವಾಸನೆ ವೈದ್ಯರ ವೈದ್ಯರ ಅವು ಬೊಲ್ಲಿ ಬಾಯಿ ಮಾಡೋದು ಅನ್ನಂಗನೆ ಗೊತ್ತಾದ್ರೆ ನಮಸ್ಕಾರ ಅಣ್ಣ. ನಮಸ್ಕಾರ. ಎನ್ನ ಗುರ್ತುಂಡ ಹಿರೇಗು ಇಜ್ಜತ್ತ ಓ ಇಜ್ಜಮ್ಮ ಹಿರೇ ಒಂಜಿ ಪಾತ್ರೆ ಗೊತ್ತುಂಡ ದಾದ ಕಕ್ಕೆ ತಿನ್ನೊಂದಿನ ವಸ್ತಿಜ್ಜಿ ಏಡು ಮುಟ್ಟಂದಿನ ತಪ್ಪುಜ್ಜಿ ಈ ಊರುಡಿ ಅನ್ನ ಗುರ್ತ ಇಜ್ಜಿಂದ ಬಣ್ಣಗುಲಿ ಏರ್ಲಜ್ಜರ ಅರೆ ಅಂದ ಬ್ರಹ್ಮಾವರದ ಕುಡುಕರ ಕುಲಗುರು ಬಣ್ಣಂಡ ಯಾನೆ ಕಾಳು ಬಕೇರಿ ಎನ್ನನೇ ಲೇಪುನು ಅಂದಪ್ಪ ಅಂಚಾದ ನಮ್ಮೈತೆ ಪರದು ಸರಿ ಇಲ್ಲ ನಾಲ ಅಂಚಿಂಚಾತಿಜಿ ಒಂಜಿ ಕಾಲು ಇತ್ತೆ ಕುಲ್ಲಾವು ರಾತ್ರಿಗೂ ಅರ್ಧ ಕುಲ್ಲಾವು ಇಲ್ಲಡೆ ಪೋಯ್ಬೇಕ ಬೊಡದಿಗೂ 4 ಕುಲ್ಲಾವು ಕ್ಯಾಲಗು ಕರಬಿಸಲೆ ಒಯ್ತದಾಕದು ಇಲ್ಲು ಪೂರ ರಂಪು ಮಲ್ಪು ನಿನ್ನ ಅಮ್ಮೆ ಮಗ ಎರಡ ಪೆದಂಬಾತಿರುವಣ ಒಂದೇ ಪೆಟ್ಟು ನಿನ್ನ ಪದೆಪ್ಪುಗು ದಿಯಡ ಕೊಡಿ ಜಾಡಿತಿನ ಕೋರೈದ ಮಿತ್ತು ತಾರಾಯಿ ಉರ್ಲೆಕ್ಕ ಅವಡು ನಮಡಗೇನು ಏರುಂಬೆ ಅಂದು ಯಾಕಡೆ ಒಟ್ಟಿಗೆ ನಿಂಗನಾಗ ಗೊತ್ತಾದ
ಅನ್ನುವರೆ ಸನ್ನಿ ಮೀರ್ರೆ ಏರು ಒಟ್ಟಿಗೆ ಬರ್ರೆ ಹೋಗ್ತೀನಿ ಹಾ ಆಯೆ ಚೀಟಿ ಬತ್ತೊಂದು ಬಂದಾಗ ಈ ಜನ ಕೈದೆಕ್ಕಿದ ಬರ್ಪಂದು ಹೋತಿನ ಜನ ನನ್ನ ವೈದಿಸಿ ಮಕ್ಕಳೇ ಸನ್ನಿ ಮೀರ್ರೆ ಆಯೆ ಚೀಟಿ ಬತ್ತೊಂದು ಬಂದಾಗನೇ ಮಕ್ಕಳು ಹಾಕೊಂಡು ಹೋಗ್ತೀನಿ ಹಾ ನಾವು ಆ ಕೇರಿಗೂ ಕೊರ್ರೆ ನಮ್ಮನೆ ಕೂಡ ನಮ್ಮಡನೆ ಬೆದ ಮಾಡ್ತೇವೆ ಪಂಡು ಸುಖಜ್ಜನ ಮರ 4 ಜನ ಒಟ್ಟಿಗೆ ಪೋಯ ಅಂಕುಲು ಆಯೆ ನಾನು ಮತ್ತೊಂದು ಬರ್ಪೆ ಅಂತ ಬಂದಾಗ ಅಂದ ಇತ್ತೆ ಬರ್ಪೆ ಅಂತ ಬಂದು ಹೋಗ್ತೀನಿ ಏನು ಹೆಚ್ಚಿ ಮುಕ್ಕಡಿ ಕೈದೆಕ್ಕೆರೆ ಹೋಗ್ತಿ ಸನ್ನಿ ಮೀರ್ರೆ ಆ ಕೆರೆಗೆ ನಮ್ಮನೆ ಕೊಡ್ದು ಬರ್ತೀನಿ ಇಪ್ಪಡ ಲೋಕೊಂಡು ನಡಪನ ವಿಚಾರ ಅಣ್ಣ ಯಾಂತೆ ಪರ್ಪಿನ್ ಎಂಕು ಬೋಡಾದ ಎನ್ನ ಬುಡಗಿಗೆ ಬೋಡಾದ ಪರ್ಪಿನ ಅವು ಎಂಚ ಮರೆ ಓ ರಡ್ಡು ಬಂಜಿಲ್ಲ ಒಂಜೇನ ಓ ಬುಡಿ ರಡ್ಡು ಬಂಜಿಲ್ಲ ಈ ಬರ್ನ ಬುಡದಿಗೆ ಎಂಚ ಇದಕ್ಕೆ ರಡ್ಡು ಜೋಕಲಾತಿನಿ ಒಂಜೇ ಬಂದಿಡತ್ತಾವು ನಮ್ಮಡ ಬೆದಂ ಪಾತಿರ್ನ ಇರ್ಲ ಮುದೆಲು ಬಂದಾಗ ಸುದ್ದಿ ಇದ್ದಾತ ಅಣ್ಣ ಎಂ ಬುಡಗಿ ಬೋಡದೆ ಬರ್ಪಿಣಿ ದಾನಮ್ಮ ಅವು ವಿಷಯ ಪಂಡದು ಪ್ರಯೋಜನ ಅಜ್ಜನ್ನ ಅಂಜ ಮಂಡೆ ಬೆಚ್ಚೋಡು ಯಾನು ಬರ್ಪಿಣಿ ಇತ್ತೆ ಬರ್ರೆ ಏರು ಬರ್ತುಜೇರು ನಮ್ಮ ಬರಿ ಬೇಟಿಗೆ ಆಯ ಪರ್ರಿ ಎಂದು ಅನ್ಪಿನಿ ಇದು ದೇವತೆಗಳು ಬರ್ತುಜೇರ ಅಕುಲು ಬಂಡ ಸುರ್ರಾಪ ಅನ್ನಗೆ ಅಕುಲು ಬಂಡ ಸುರ್ರಾಪನ ನಮ್ಮ ಬಂಡ ಗಂಗಾಸಾರ ಅಂದು ಆತೆ ಪಕ್ಕದ ಅಲ್ಲಜಿ ಪರದಿನಕುಲು ಏರ್ಲಜ್ಜೇರು ಸಬ್ದೊಡ್ಡು ವ್ಯತ್ಯಾಸ ಅಂದು ಪರ್ರೆ ಏರು ಬರ್ತುಜೆ 33 ಕೋಟಿ ದೇವತೆಯನ್ನ ಒಡೆ ಆ ದೇವೇಂದ್ರ ಬರ್ತುಜೇನ ದೇವೇಂದ್ರ ಬರ್ತದಾದ ಮಲ್ದೆ ಈಶ್ವರ ದೇವರ ಮಂಡೆಗೆ ಹಾಕಿದೆ ನಮ್ಮ ಯಾರನ್ನ ಮಂಡೆ ಗಂಡ ಹಾಕಿದಾನ ನಂಗೆ ಮಂಡೆ ತೆರ್ಪಿರ್ನೆ ಅಪ್ಪ ಬೊಕ್ಕ ಮಂಡೆ ತೆರ್ಪ ನಮ್ಮ ಪಾಡ್ನಾಗ ಜಪ್ಪುನು ಪಿರಿನಾಗ ಲಕ್ಕು ನನ್ನ ಅದು ಮಾತಿರ್ಲಿತ್ತೆ ಅಂಕುಲ್ ಮಾತಾ ಪರ್ಪಿನಕುಲು ಒಟ್ಟು ಸೇರಿದ ಒಂದು ಸಂಘ ತೀರ್ಮಾನ ಮಲ್ದ ಕುಡುಕರ ಸಂಘ ಅಂದ ಬಂಡದು ಅವತ್ತಿಗೆ ಸುರುಕು ಗ್ರಾಮ ಮಟ್ಟದ ಕುಡುಕರ ಭೇಟಿ 5 ಪಕ್ಕ ತಾಲೂಕು ಮಟ್ಟದ ಕುಡುಕರ ಭೇಟಿ 5 ಪಕ್ಕ ಜಿಲ್ಲಾ ಮಟ್ಟದ ಕುಡುಕರ ಭೇಟಿ 5 ಪಕ್ಕ ರಾಜ್ಯ ಮಟ್ಟದ ಕುಡುಕರ ಸಂಘದ ಭೇಟಿ ಆಯ್ತಾ 420ನೇ ಸಂಘದ 420ನೇ ಸಂಖ್ಯೆದ ಅಧ್ಯಕ್ಷ ಯಾನು ಏತು ಏದಿಯೇ ಒಂದು 6 ದಿನ లేదా సరికేను చేయండి 420 ಅದು ಬೇಕೇಜಿನ ಬಂದಿರಾರು ಏನಾ ಅಲೇ ಅವ್ವ ಅವೀರೇನು ತೂನಾಗನೇ ಗೊತ್ತಾಗ್ಬಿಡು ಅವತ್ತು ನನ್ನ ಎದುರುಗುళ్ళు ಯಾರು ಅಂಜ ತೀರ್ಮಾನ ಮಾಡ್ತೇನೆ ಆಯ್ತು ಅಧ್ಯಕ್ಷ ಎಂಕೆಲ್ಲ ಬೇಕದ ಅಲ್ಲಜ್ಜಿ ಸಯ್ಯಡು ಅಂದು ಪರ್ಪಿನಗಲಿನ ಪೂರ ಒಂಜಿ ಕೋಟಿ ಸೇರವನು ಸೇರದು ಒಂಜಿ ಭಾಷಣ ಪೂರ ಮಲ್ಪುನು 5 ಪಕ್ಕ ಮುಖ್ಯಮಂತ್ರಿ ಇಡ್ಲಬಹುದು ಒಂಜಿ ಮನವಿ ಕೊರ್ಪಿನಿ ಕುಡುಕನಾದವ ಎಷ್ಟೊತ್ತಿಗೆ ಬಂದು ಕೇಳಿದರೂ ಅಂಗಡಿಯ ಬಾಗಿಲನ್ನು ತೆರೆಯತಕ್ಕದ್ದು ಅವನು ಏನು ಕೇಳಿದರೂ ಕೊಡತಕ್ಕದ್ದು ಯಾವುದೇ ಕಾರಣಕ್ಕೆ ಅವನ ಕಿಸೆಯಲ್ಲಿ ಹಣ ಇಲ್ಲದಿದ್ದರೆ ಅದನ್ನು ಕೇಳತಕ್ಕದ್ದಲ್ಲ 6 ತಿಂಗಳವರೆಗೆ ಕಾದಿರಿಸಿ 1 ವರ್ಷದ ಒಳಗೆ ಆ ಕುಡುಕರ ಸಾಲವನ್ನು ಮನ್ನಾ ಮಾಡಲಾಗುವುದು ಈತು ಪೂರ ನಮ್ಮ ಬೇಡಿಕೆಯನ್ನು ನೆಕ್ಕುತುಲೆ ಏತು ಒಂಜಿ ಪ್ರಭಾವ ಉಂಡು ಮನ್ನಡ ಎಂತ ಗೊತ್ತುಂಡೆ ಇನ್ನೆಂತುಲೆ ಕುಪ್ಪಿದಲೈ ತೂನಗ ಏತೊಂಜಿ ಪಾಪ ಪರಿನೆಡ್ದು ಬೊಕ್ಕ ದೊಂಡೆದಲೈ ಕತ್ತೆರೆಂದು ಪೋಪ ಬಂಜಿದ ಉಲಾಯಿ ಪೋಯಿನಡ್ದು ಬೊಕ್ಕ ಏತೊಂಜಿ ರಾಪ ನಿಕ್ಕು ಉಂಡೇತು ಪೊಣ್ಣುಲೆನ ಶಾಪ ಆತೆ ನಿಕ್ಕು ವಿಷಯ ಗಂಗಸರೊಂಜಿ ಪ್ರಾತ ಸಯಾರ ಮಲ್ಪರ ಹಾಕೊಂಡು ಯಾನು ಭಾಗವತರ ಒಂಜಿರಡೆ ಒಂಜಿ ಪ್ರಶ್ನೆಗೇನು ಏನು ಇತ್ತೆ ಪೊರ್ತೆ ತಾಂಡು ಪೊರ್ತು ಪದರಡ ಒರಿಲ ಜನಕ್ಕಲಿಗೆ ಒರಿಯಾಗಲ ಸರಿಜಿ ಪ್ರಪಂಚ ಯಾನ ಕಾಂಡೆ ಶುರು ಮಾಡಿದೆ ಒರಿ ಎರಡನೇ ಪೊರ್ತುಗೆ ಅಂದ್ರೆ ಒರಿಯರಿ ಒಂದೇ ದಿನ ಮನೆಗೆ ಪೊರ್ತು ಮಣ್ಣುಲ್ಲೇರು ಒರಿ ಬಂಡೆ ವರ್ಮರೆ ಅಂದ್ ಬೊಕ್ಕರಿ ಎಡಗೆಂಡೆ ನಾಯಿ 10 ಹಣ್ಣು ಬಂದೆ ಬೊಕ್ಕೊಂಜಿ 11 ಹಣ್ಣು ಬಂದೆ ಇಂಜೇನೆ ಓ ಇನಿತ್ತ ದಿನ ನೆಂಚೆನೆತ ನರಮನಿ ಎರಡು ಒಂಜಿ ಪ್ರಶ್ನೆಗೇನು ಮಲ್ಲೆಡು ಮಲ್ಲೆ ಈ ಪ್ರಪಂಚಡು ಹೂ ಬಂದ್ಲೆ ದೇವಸ್ಥಾನ ಮಂದಿರ ರಾಮ ಮಂದಿರ ಇತ್ತೆ ಮಂದಿರ ಮಲ್ಲ ಅನ್ನೊಂದು ಅಂಡ ಅಪಗಂಡ ಭೂಮಿ ಜಮಿತ್ತು ದಾಯಿ ಉಂಟುದೀನಿ ಅಪಕ ಭೂಮಿ ಮಲ್ಲೆ ಓ ಭೂಮಿ ಮಲ್ಲೆ ಇತ್ತೆ ಅಡಿಗೆ ಬರ್ಪೇನು ಕೂಡ ಭೂಮಿ ಮಲ್ಲೆ ಅನ್ನೊಂದು ಅಂಡ ಈ ಭೂಮಿನ ಮಾಶೇಷೆ ತರಟಿದ ಇದೆ ಒಂದಿನಿ ಉತ್ತರ ಕೊರಲೆ ಅಪಗ ಸೇಸೆ ಮಲ್ಲೆ ಶೇಷೆ ಮಲ್ಲೆನಾ ಇತ್ತೆ ಶೇಷೆ ಮಲ್ಲೆನ ಈಶ್ವರ ದೇವರನ್ನ ಕೆಕ್ಕಿಳಿದೆ ಗಣಪತಿನ ಬಂಜಿಡಿದೆ ಉಪ್ಪುನು ಬಲ್ಲೆ ಅಂದ ಮರೆ ಅಪಗ ದೇವರು ಮಲ್ಲೆ ಓ ದೇವರು ಏರ್ ಮಲ್ಲೆ ಈಶ್ವರ ದೇವರೇ ಮಲ್ಲ ಅನ್ನೊಂದಂಡ ಗುಡ್ಡೆದ ಕೊಡಿಟಿದಾಯ ಗುಲ್ದಿನಿ ಇನ್ನು ಉಪದ್ರ ತಡೆಪಿನಿ ಗುಡ್ಡೆದ ಕೊಡಿಟಿದಾಯ ಗುಲ್ದಿನಿ
ఇంకా ఇంకొద్దు గుడ్డే వల్లనా గుడ్డే మల్లె పక్క అబ్బా గుడ్డే వల్లనా మల్ల గుడ్డి పర్వతం వల్లనా పర్వతం పర్వతం మల్లన హನುಮಂತನ ಕಿನ್ಕನ ಬಿರಿಯಲ್ದ ದಾಯ ಉಂಟುದಿನಿ ಅಪಗ ಹನುಮಂತ ದೇವರ ಮಲ್ಲೆ ಹನುಮಂತ ದೇವರ ಮಲ್ಲೆ ಅಂಡ ರಾಮದೇವರನ ಕಾರಮುದೆರಡು ದಾಯ ಉಂಟುದಿನಿ ಅಪಗ ರಾಮದೇವರ ಮಲ್ಲೆ ರಾಮದೇವರ ಮಲ್ಲೆ ಅಂದ್ರೆ ರಾವಣನ ಪಿರವು ದಾಯ పోయిನಿ నీకు సావు నేను కెప్టెన్ తిప్పేసే ಪ್ರಶ್ನೆಗೆ ಪ್ರಶ್ನೆನೇ ಉತ್ತರ ಗೊತ್ತುಂಟಾ ಹೆಂಗ್ ಗೊತ್ತಜ್ಜಿ ಅಪಗಂಡ ಮಲ್ಲೆ ಏರುಂದಿಗೇನಿ ಏರಿ ಈ ಪ್ರಪಂಚಡು ಮಲ್ಲೆ ಯಾನು ಅವೆಂಚ ಕಾಂಡೇರ್ದು ಬಯ್ಯ ಮುಟ್ಟ ನಾಲೈನು ಕುಪ್ಪಿ ಪರಂಡಲ ಎನ್ನ ಕಾರಣ ಯಾನೇ ಉಂಟದೆ ತವ್ವೆ ಮಲ್ಲೆ ಲಕ್ಕ ಪಾಟಿಂಗ ಆ ಶಬ್ದಕ್ಕೆ ಬಿಸಿಲ್ಲ ಜತ್ತನು ಮಾರ್ರೆ ಹೊರನೆ ಅಪ್ಪಂಡ ಮಲ್ಲೆ ಹೋಗ್ಲತ್ತ ನಾವ ಏರು ಪರ್ದು ಸರಿ ಉಂಟು ಏನೋ ಆಯ್ನೆ ನಿಜವಾದ ಬರಲಿ ಇತ್ತದಲೆ ಬೇತೆ ಬೇತೆ 2 ವರ್ಷ ಬೇತೆ ಬೇತೆ ಕಾಯಿಲೆ ಬರ್ತದ ಸೈತೇರು ಗಂಗಸರ ಬರ್ತೀನಿ ಸೈತಿನ ಉಂಡಾ ಉಂಡಾ ಪರ್ತನೆ ಸೈತಿ ಪಂಡಿತರಡೆಗೆ ಏನಾಗಲ್ಲ ದಿನ ಒಂದು ಸ್ವಲ್ಪ ಅಜಿಪಾಗೆತ್ತನು ಆ ಕಾಯಿಲೆಲ್ಲ ಬರ್ಚಿ ಒಂದುಲ ಬರ್ಚಿರಿ ಕಂತಾವ ನನ್ನ ಒಕ್ಕಡತೆ ಕಾಯಿಲೆ ಊರು ಒಕ್ಕಡೆ ಅಲರ್ಜಿ ಐದು ಅಲರ್ಜಿ ದುಡ್ಡು ಮಲ್ಪನಾಗಳು ಮಲ್ತೀರಿ ಕಾಯಿಲೆ ಅಂದ್ಕೊಂಡು ಕಾಯಿಲೆ ಇಲ್ಲದ ಹುಲ್ಲಿನಕ್ಲೆ ಮಾತ್ರ ಇಲ್ಲದ ಹುಲ್ಲಿನಕ್ಲೆ ಮಾತ್ರ ಕಾಯಿಲೆ ಆಯ್ತು ಒರಿಬೋದು ತೊಯ್ಯಪ್ಪ ಹೇಗೆ ಪಂಡಿತರೇ ಮರಣಿ 2 ವರ್ಷದ నుంచి ಕಾರಣ ಕೊರೋನಾಕ್ಕೆ ಕಾರಣ చెప్పారు దాతుంది ಐಕ್ ದಾಲಜಿ ಮಗ ಈ ಸರಿಯೂ ಇಲ್ಲ ದಾಲಜಿ ಅವು 2 ವರ್ಷಲ ಬತ್ತನಲ್ಲ ಹೋದಾತು ನಿನ್ನೋಡದು ಅಪ್ಪ ನನಗೇನು ಸರಿಯೂ ಇಲ್ಲನ ಈ ಸರಿಯೂ ಇಲ್ಲ ಆಂಡ ಚುರುಕು ಬೈದಿನ ಒಂದು ಆಣು ಬೊಕ್ಕೊಂಜಿ ಬೈದಿನ ಪೊಣ್ಣು ಅವು 2 ಒಟ್ಟು ಸೇರಿದು ಒಂದು ಕಿನ್ನಿ ದಿದ್ಬೋದು ನಾವು ನಿನ್ನ ಉಲಾಯ್ಡು ಉಂಡು ನಂಡಿ ಅಂಚ ಕೇಂಡಿ ಬೆಡಿಗೆ ಸೈಪೇರು ಓರಿಯೋರಿ ಅಂಚ ದಾಲಜಿ ಸ್ವಾಮಿ ಪರದಿನಕುಲ್ಲಿ ಏರ್ಲಜ್ಜೇರು ಮಲ್ಲಾಯ ಬರ್ಪಿದೇನ ಪಾಪದೇ ಬರ್ಪಿದೇನ ಪಾಪದೇ ಬರ್ಪಿನಿ ಎಂಚೊಂದು ಬಂಡುಂಡ ಆ ಗಂಗಸರದ ಅಂಗಡಿ ಪೋನಾಗ ದನಿಕುಲ್ಲಿಲ್ಲೇರು ಮಾರ ಎಂದು ಮಾಡಿದ ಮೆಲ್ಲ ಪಿರವದ ಬಾಕಿಲ್ಗೆ ಬೋದು ಪರ್ಪಿ ಪರ್ದು ಸರಿ ಅಮಲೇರ್ನಾಗ ದುಡ್ಡು ಕೊಡ್ದು ದನಿಕುಲ್ ಸೈತೇರು ಮಾರ ಎಂದು ಎದುರ್ದ ಬಾಕಿಲ್ಗೆ ಬೋಪಿ ಮಲಬಲ್ಲಕ್ಕುಲ್ ಬರ್ಪೇರಿ ಎಂಚ ಮಲ್ಲ ಗತ್ತುಡು ಬರ್ಪೇರಿ ಎದುರ್ದ ಬಾಕಿಲ್ಗೆ ಇಲ್ಲಾಡು ಪರ್ದು ಮುಕ್ಕಲ್ಗೆಡು ಮಂಡ್ಯದಿದ್ದು ಇದು ಬೊಕ್ಕ ಬೇಲದೆ ಪಿರವದ ಬಾಕಿಲ್ಗೆ ಬಾಡುವಿ ವ್ಯತ್ಯಾಸ ಒಬ್ಬನಾತೆ ಪರದಿನಕುಲ್ಲಿ ಏರ್ಲಜ್ಜೇರು ಅಂಚ ನಮ್ಮೈತೆ ರಾತ್ರಿ ಪಾಗೆಲ್ಲ ಪರ್ಪಿಲ್ಲ ತಿರುಗುಲ್ಲ ಪರ್ಪಿಲ್ಲ ಮಾರ್ಗೋರ್ದು ಇಲ್ಲಡೆ ಮಾರ್ಗು ಈ ಒರಿಯನ ನಿಕ್ಕೆ ಏರ್ಲಿಜ್ಜನ ಬುಡದಿ ಬೋಕುಲು ಸಾದಿಡು ಊರಾಡಿ ಬುಡದಿ ಸೈಯಾಡು ಜೋಕುಲು ಸಾದಿಡು ಬರಾಡು ಈ ದೇಶದ ಬಾರಿ ಮಲ್ಲ ಸಮಸ್ಯೆ ಪುಟ್ರಂಗಿ ಸಮಸ್ಯೆ ಇನ್ನು ಮುಗಿನಡಿಗೆ ಬೇತೆ ಊಲಾಜಿ ಅಂಚದ ನಮ್ಮ ರಾತ್ರಿ ಬಗ್ಗೆಯಲ್ಲಿ ಪರ್ಪಿಲ್ಲ ತಿರುಗುಲ್ಲ ನೆಟ್ಟಿಲ್ಲ ಮೆಗ್ಗೆ ಬಲೆಯ ಮೂಜ್ಜನವಲ್ಲೇರು ಗೊತ್ತುಂಡೇರಿ ಮೂಜ್ಜನ ಮೆಗ್ಗೆ ಬಲೆಯನ ಜೋಗುಲು ಒಂಜಿ ಗಂಗಸರ ಬೊಕ್ಕೊಂಜಿ ಕಲಿ ಬೊಕ್ಕೊಂಜಿ ಮಿತ್ತ ಗಂಗಸರ ಗೋಂಗದ ಗಂಗಸರ ಬಣ್ಣಂಡ ನಡುತ್ತಲ್ಲ ನಮಗೆ ಗೋಂಗದ ಗಂಗಸರ ಬೊಕ್ಕ ಈಂದಿದ ಗಂಗಸರ ಅವು ನಡುತ್ತಲ್ಲ ನಮಗೆ ಎಲ್ಲಿ ಅಲ್ಲ ನಮಗೆ ಅಂದ್ಮಂಡ ಕಲಿ ಅವು ಒಂಚೂರು ಫುಲ್ ಚಟ್ಟು ಮುಂಡ ಬಕ್ಕದ ಅಲ್ಲಜಿ ಎಲ್ಲಿ ಅಲ್ಲ 2ನೇದನ್ನ ಗೋಂಕದ ಗಂಗಸರ ನೇಲಿಯಪ್ಪನವಾಗಿ ಅಂದ್ಮಂಡ ಪೇಂಟೆಡ್ ಕನ್ನಡದ ಉಲಾಯಿ ಕುತ್ತ ತೋಂದು ಉಪ್ಪೆತ್ತಂಚ ಕೆಂಪು ಅಡಿಕೆ ಒಂಜಿ ಬೆಟ್ಟದ್ದು ಇದು ಹೋಟ್ಲೆ ಪಿಂಗ ಅಡಿಗೆ ಪೂರ್ಣೆಡ್ದು ಬೊಕ್ಕ ಆಯನ ಪಿಲಿಯೇ ಬೇತೇವು ಪಾಪದೇ ಮುಟ್ರೇಜಿ ಅಂಚೆ ನಮ್ಮ ರಾತ್ರಿ ಬಗ್ಗೆ ಪರ್ಪಿಲ್ಲ ತಿರುಗುಲ್ಲ ಪರ್ಪಿಲ್ಲ ನಾ ಚಟ್ಟ ಮಾಡದೀತೆ ಮಾರ್ರೆ ಐಕ್ಲ ಕೈ ಬರೆದುಕೊಂಡು ಒಂಜೆ ಹೊರಿದ್ದೀನಿ ವಾ ನಮ್ಮನೆ ಅರ್ಬುದಗಳು ಅವೇ ಬನ್ನಿ ಬಟಡ ಕೇಳುವಲ್ಲಿ ಬಂದಾಗ 6 ಎಕರೆ ಪುರ ಒಗ್ಗರಣೆದಿಂದ ಪೊತ್ತಿದ್ದು ಹೋಗ್ತೀರು ആണ്ടാ എനിക്കൊഞ്ചി അധ്യായം മുക്കിന ಇಪ್ಪಡವು ನನದಾಯ ಕಬನ ಗುತ್ತ ಮಗಿರ್ತಿ ನನದಾಯ ಆಯ್ಕೆ ದಿಕ್ಕವನಿ ಇಜ್ಜ ಐಟು ದಾಲೆ ಇಜ್ಜ ಇಜ್ಜಿ ದಾಲೆ ಇಜ್ಜಿಂದ ಬೇಕಂದ್ರೆ ತಿಗಲೆ ಜೀವನದ
ಉಲತ್ತಲೆಡೆ ಮಸಿಲ್ವೆ ಮಗೆ ಮಸಾಲೆ ಕುಲ್ಲು ನಾನೇ ಜೀರ್ಣ ಆಪಿನಡು ತುಂಬಿ ಫಿದಾಯಿ ಬರ್ಪೇನೋ ఉందదే ಇದು ಎನ್ನ ಅಮ್ಮೇರ್ನ ಆಸ್ತಿಯಿಂದ ಒರಿಜಿಂದು ಮಾತ್ರ ಎಲತ್ರ ಹೌದಾನೆ ಓ ಹೌದಾನೆ ಅವು ಅರೇನು ಕೋನೋನಾಗಂದೇನು ಕಟ್ಟದಿಗೆ ಅಂಚೆ ಆರ್ನ ಆಸ್ತಿಯಿಂದ ಒರಿಗಿ ಅಂಚೆ ಅದನ್ನೆಂದಲ್ಲ ವೈದ್ಯ ಪುಡ ಅಗತ್ಯ ಇಚ್ಛ ಏರ್ ಸ್ವಾಮಿ ಮರಣಿ ಮಲ್ಲಕಲ್ಲ ಇಲ್ಲಡು ನೀ ಸೈತಿದೆ ರಘುತ್ತುಂಡೆ ನವರತ್ನದ ಉಂಗಿಲ ಎತ್ತುಂಡು ಪುನಃ ಸೈತು ಸುಮಾರು ಬರ್ತಾ ಇನ್ಬೇಕು ಜೋಕ್ಲಿಗ ವೈಪೇರೆ ಬತ್ತಿಜಿ ಬೊಕ್ಕ ವೈಪೇರಿ ಬತ್ತಿಜಿ ಬಂದು ಬೀರಿನ ತುಂಡು ಮಲ್ತದ ಅವನು ಫೀಂಗಾದು ಕೂಡ ಇಕ್ಕ ಕಟ್ಟದು ಬಿಡ್ತೇನೆ ಅಂಚಿನ ಗುಲ್ಪಿರ ಐದು ಅನ್ನ ಅಮ್ಮೇರ ಅವತ್ತ ಐದು ಅನ್ನ ಅಮ್ಮೇರ ಅವ್ರು ಸ್ವರ್ಗೋಗಿ ಹೋಗ್ತೀರಿ ಭಾಗವತರ ಇಲ್ಲಿ ಭಜನೆ ಬರ್ಬಿಡ ಭಜನೆ ಅಂದೆ ತಿಗೊಂದು ಭಜನೆ ಬಂದೆ ಕಾಪಾಡು ಶ್ರೀ ಸತ್ಯ ನಾರಾಯಣ ಘಟ್ಟ ಕಾಪಾಡು ಸತ್ವನಾರಾಯಣನ ಸತ್ಯ ಸತ್ಯ ಸತ್ಯನಾರಾಯಣ ಉಂಡು ಅಪ್ಪಕಂಡು ಸುಳ್ಳು ನಾರಾಯಣ ಬೇತೆ ಉಲ್ಲೆಂದಾಯ್ಜ ನಾರಾಯಣ ದೇವಿಯ ಅವತ್ತಿಯೇ ಕಾಪಾಡು ಶ್ರೀ ಶಕ್ತಿ ಗಡಂಗೇಶ್ವರ ಪರ್ನಗ ಪೂರ್ಯನ ಪಿರಿನಗ ಲಕ್ಯನ ಕಾಪಾಡು ಶ್ರೀ ಶಕ್ತಿ ಗಡಂಗೇಶ್ವರ ಅವು ನಿನ್ನ ಕೈಕರಿ ಜನ ಭಜನೆ ಅಲ್ಲೋ ಏರಿ ನನ್ನ ಬಡದಿ ಬಿಡಿದಿ ಕಮಲ ಓ ಕಮಲ ಕಮಲ ಅವಳು ಕಾಪಾಡು ಎಕಡಿಗೆ ಪ್ರಶ್ನೆಗೆ ಉತ್ತರ ಕೊಡ್ತಾರೆ ಇತ್ತ ಒಂಜಿ ಪ್ರಶ್ನೆಗೆ ಉತ್ತರ ಕೊಡು ಎಂಚ ಏನಿರ್ಬೇಕು ಯಾನು ಗಂಗಸರ ಬುಡುಪೆ ಪರ್ಂಡ ಈರ್ನ ಮಗೆ ಯಾನು ಎನ್ನ ಮಗೇನಾ ಆವ್ ಇದೆಗ್ಲ ಅಮ್ಮೆ ಬೇಗ ಇರ ಮನಸ್ಸುಂಡತ್ತು ಅಪ್ಪಗಂಡ ಈರಿ ಅನ್ನ ಅಮ್ಮೆ ಯಾನು ಈರ್ನ ಮಗೆ ಅಂಡ ಗೊತ್ತನ್ಗ ಈರಿ ಅನ್ನ ಅಮ್ಮೆ ಯಾನು ಈರ್ನ ಮಗೆ ಅಂಡ ಈರ್ದಾನೆ ಏನಡ್ದು ಉದ್ದ ಯಾಂದಾನೆ ಈರಿಡ್ದು ಕುದ್ಯ ಅವು ನಿನ್ನ ಅಪ್ಪೆ ಗುದ್ಯತಮ್ಮ ಕುದ್ಯದ ಎನ್ನ ಅಪ್ಪೇನ ಮದುವೆನಾಗಿರಿಗೆ ಸ್ವಯೇ ಜಾಣೆ ಅಪ್ಪ ಗೊತ್ತಾಯ್ಜಿ ಸ್ವಯೇ ಜನನಿಗೇನು ಪೂರ ನಮ್ಮ ಪ್ರಶ್ನೆ ನಂಗೆ ತಿರ್ಗಾದಿ ಪಿನಾಥ ಪಾಡು ಶ್ರೀ ಶಕ್ತಿ ನಿಲು
ಮೂಲು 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 ಮೂಲಿ ವಸ್ತು ಮರ ಸೊಂಡಿಲ ಆನೆಗೆ ಬೊಕ್ಕ ಪುಂಡ ದೇವರಿಗೆ ಪೊರ್ಲದ ಸೊಂಡಿಲಿ ಅಲ್ಲ ಪೊರ್ಲು ಡಲವತ್ತಲ ತಿರುಗುತ್ತಿಲ್ಲ ಅವು ಸೊಂಡಿಲಿ ಅತ್ತಿಯ ಸುಂದರಿ ಇರೇಗೆಂಚ ಗೊತ್ತು ಹಾಲು ಸುಂದರಿಂದ ಗೊತ್ತಾವ ತೋನಾಗ ಇನ್ನಲ್ಲ ಉಲತ್ತಲ ಹಿಡಿಬೇಕೇನೆ ಅತ್ತ ಪೊರ್ಲದ ಸುಂದರಿ ತಾನೆ ಯಾನ್ ಏಪಲ ಮಂಜರ್ನಿಲ್ಲಡೆ ಬಂದಾಗ ಏನೆಲ್ಲಡೆ ಮಂಜರ್ನಿಲ್ಲಡೆ ಬಂದಾಗ ಹಾ ಈ ಮುಂಗುಲ್ದ ಕಿಣ್ಣಿದಲ್ಲಕ್ಕ ಗಿಡಕದ ಇಡೇಟ್ ಇಂತ ನಿಲ್ಕೊಂಡಿತ್ತ ನಾನು ಅವಲೇ ಇಪ್ಪು ನೇಪಲ ಯಾನ್ ಅಪ್ಪಗನೆ ಒಂಜಿ ತೀರ್ಮಾನ ಮಾಡ್ತದೆ ದಾದಂದು ಮೆಲ್ಲ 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 ಒಂಜಿ ಈಗಲೇ ಓಡ ನಿಕ್ಕು ನಾಲ್ ದಿನ ಕರಿಯಡಮ್ಮ ಎಲ್ಲ ದೇಕದಲ್ಲ ಒತ್ತು ಮತ್ತೊಂದು 6ನ ರಡ್ಡು ಕಾರ್ಯಕ್ರಮ ಯಾನ್ ಬರ್ಪಂದು ಹೋತಂಗ ಐಕು ಆಜನ ಬೋಡಿ ಇಟ್ಟಿದ್ದೆ ಆಯ್ಕೆ ತಿಗಲೆ ಓಡ ತಿಗಲೆ ಇಪ್ಪಡು ಯಾರು ಆನ ಮಗೆ ಅಂದ ಅತ್ತ ಏರೇ ಗೊತ್ತು ಏರೇ ಗೊತ್ತುಂದು ಗೊತ್ತಾಪಣವಲ್ಲ ಯಾರು ಆನ ಮಗೆ ಅಂದ ಹೆಂಗೆ ಗೊತ್ತುಂಜಿ ನಿನ್ನ ಅಪ್ಪೆ ಮಾಡಕ್ಕೆ ಏನು ಪೋ ನಿಕ್ಕಲ ಗೊತ್ತಾವಲ್ಲ ಯಾರು ಆನ ಮಗೆ ಅಂದಂಡ ಒಂದು ಏರು ಅಂದಂಡ ಆನಮಗೆ ಅಂದಂಡ ಈ ಆನಮಗೆ ಅಂದಂಡ ಕರ್ಕದಲ್ಲ ಕಂತಿನ ನಿನ್ನನವರ ತರ್ಕದ ಪತ್ತೋಡು ಬೊಕ್ಕ ಸ್ವರ್ಗಕ್ಕೂ ಪೋಡು ಮಾಡುವ ತೀರ್ಮಾನವಾಗ್ತದೆ ಅವು ಈ ಬೇಗ ಪೋಪ ನವರೆಲ್ಲ ಒಟ್ಟಿಗೆ ಹೋಯ್ ಇಂಚಿನ ಪರಿಗಂಡ ಈ ಬೇಗ ಪೋಪ ಅಂತ ಏರು ಬನ್ನಿ ಪರ್ನೆಟ್ಟು ಪರ್ಪಿನರಾದ್ರೆ 2 ವರ್ಷ ಇಂಚನೆ ಹೊರಿಗೆ ಪರದಿನಕ್ಕೂ ಪೂರ ಯಪ್ಪ ಅಪಗಡೆ ತಿಗಲೆ ಬಿಡೋದು ಓ ಒಂದು ಏರು ಒಂದು ಕಾಳಣ್ಣೆತ್ತ ಕಾಳು ಒಂದು ಲೆಪ್ಪು ಕಾಳಯ್ಯ ಅಂದ ಲೆಪ್ಪು ಕಾಳಪ್ಪ ಅಂದ ಲೆಪ್ಪು ಅಣ್ಣ ಮಾತ್ರ ಪನಡ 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 ಹೌದಾನೆ ನಾನು ನಿಕ್ಕೆ ತಲೆ ತಿರ್ಕೊಂಡ ನಿನ್ನಂತಿನ ಜವಂದಿ ಪೊಲ್ಲನ್ನು ಏನನ್ನ ಅಣ್ಣ ಅಂದಲ್ಲಿ ಎತ್ತಿ ಬೆಟ್ಟಿಗೆ ಮೇಕೆ ಇಬ್ಬರ ಕೊಕ್ಕೆರುಂಡಿ ಅಪ್ಪೋ ದೇವರೇ ಅಪ್ಜನಿಕ್ ಅಯ್ಯೋ ದೇವರೇ ವಾಸನೆ ಹಂಚಿಗೂ ಮುಖದಾನೆ ಉಂಟುದಾ ನಿಕ್ಕ ಬನ್ನಿ ಹೆಚ್ಚಿನ ವಾಸನೆ ದೂರ ಉಂಟು ದೂರ ಉಂಟು ನೀನೆಲ್ಲ ಕೊಡು ಯಾನಿದೆ ಬತ್ತಿ ಬೆಟ್ಟಿಗೆ ಒಂದು 2 ಚತ್ತಂಬಳೆ ತಿಂತೇನೆ ದಿನ ಅಂಚ ಅತ್ತಿಯ ಮೂಂಕು ಮುಟ್ಟ ಬರ್ತಾನೆ ಈ ಪ್ರಪಂಚಡು ಅಮ್ಮ ಪುಟ್ಟಿನಾಗ ಮೂಕು ಮುಟ್ಟ ಬರ್ರೆ ಹಾಪುಂಡ ತುಗ ಏರಲ್ಲ ಬರ್ರೆ ಹಾಪುಂಡ ಹಾಪುಂಡ ಈ ಗೋಂಕುದ ಆನ ಮನೆ ಬರ್ತಾರ ಮೂಕು ಮುಟ್ಟ ಬರ್ತಾರ ಮೂಕು ಮುಟ್ಟ ಬರ್ರೆ ಹಾಕಿದೆ ಆಗ ಮುಲ್ಪರಡ್ಡು ಹೊಟ್ಟೆ ಪೂಜೆ ದಿರಿಲ ದೊರೆಯುವುದ ಅದ ಕೆಕ್ಕಿದ ಗುರಿ ಮುಟ್ಟ ಬರೋಳಿ ಅದು ನೀನಡಕ್ಕೇನು ಈ ಪರ್ಪನ ಈ ಪರ್ಪನ ಉಂಡ ಈಜೆ ತನ್ನುಲ ನಿನ್ನ ಅಮ್ಮೆರ್ಗೆ ತನ್ನುಲ ಯಾಂಡೆ ತನ್ನುಲ ಒಂಜೇ ಎಂದು ಅಂಡ ನಿನ್ನಡಕ್ಕೇನಿ ಈ ಪರ್ತನ ಅಂದಕೇನಿ ಉಂಡ ಎನ್ನಡ ಇಚ್ಚಿ ಈ ಪರ್ತನಕ್ಕೆ ಎಣ್ಣಿ ಮಗ ಯಾನ್ ಪರಂದೆ ಕಮ್ಮೆನವನ್ನ ಗೊತ್ತಾಪುಜ ಅವ್ಬೇಕೇನಿ ಮೂಕ ಮುಟ್ಟ ಪರಂದು ಬೈದತ್ತ ನಿಕ್ಕೆ ನಾಚಿಕೆ ಆಪುಜಿಯ ಏರೇಗಿ ಪರ್ನೆಗಳೇ ನಾಚಿಕೆ ಹಾಕೊಂಡು ಬಣ್ಣೇ ಬಕ್ಕ ಹೇಳಿ ಅವಳ ಈ ಒರ್ತಿ ಜವಂದಿ ಪಣ್ಣಡ ಇಂಚ ಪಾತಿರಂದುಲತ್ತ ಪರ್ದು ನಿನ್ನ ತೂಟ ಮೀನುಂಡತ್ತ ನಿಕ್ಕೆ ನಾಲ್ಕು ಕೆಪ್ತ ಕಂಡೆಗೆ ಬಾಡಿ ಜವಂದಿ ಪಣ್ಣುಡೆ ಪಾತಿರಂಡ ಏರ್ ಕೆಪ್ತಂಡೆ ಬಾಡ್ನು ಸಾದ್ರಿ ಪೋಯ್ನಕುಲು ತುಕಾಗಲ ಲಕ್ಕದು ಬಾಡೋರು ತುಕ ಬಕ ಈ ನಮ್ಮನೆ ಪಾತಿರಂಡ ಏರಲ್ಲ ಬತ್ತು ಲಕ್ಕದ ಬತ್ತು ನಿಕ್ಕಿತ್ತ ಬಾಡುವೆ ತೂಲೈತ ಲೆಪ್ಪು ಅಕ್ಕಲಿಗೆ ಸ್ವಲ್ಪ ಜೊತೆ ಕೊಡ್ತೀನಿ ಯಾನೆ ಅಂತದ್ ಮನ್ಪಂದ ಗುಲ್ದೆ ನಂದು ನಿಕ್ಕ ಅವೇ ಕೆಲಸ ಅತ್ತ ಅಕ್ಕಲಿಗೆ ಅವೇ ಕೆಲಸ ನೀನಂತೂ ಎಂಕ್ ಸಂಪೂರ್ಣ ಮನಸ್ಸಾದನೆ ಹೆಂಗಿ ನಾವು ತೀರ್ಥಬಾಡಿಯ ತೀರ್ಥಬಾಡು ತೀರ್ಥಬಾಡಿ ಅವು ಕಾರ್ಬ ನಿನ್ನ ನಿನ್ನ ಮುಂಡುನು ಅವು ತೀರ್ಥ ಬಾಂಡತ್ತು ತೀರ್ಥ ಜಾರ ಅವನ ನಿನ್ನ ಪಾತ್ರ ಇತ್ತನ ಮಾರಿ ಅದು ಎನ್ನಲ್ಲ ಪೋ ಒಟ್ಟಿಗೆ ಈ ಪೊಣ್ಣುಲಿಡಾ ನಮ್ಮ ಇಬ್ಬರು ಪಾತ್ರನೆ ಯಾನ್ ಕಿಸಜ್ಜನ್ನ ನೀನು ಮಾಡೋದು ಹೋಯ್ತು ನಾನು ಆಗ ಸಣ್ಣ ಮೀರ 2 ಕಿಸದಿಯರೆ ಬಂತ ದೀತಿನೇ ಇದೆ ಗುರ್ಚಾವ್ ಎಲ್ಲೆಣ್ಣ ಐತೆ ಬೇತಿರ್ಲುಗ ಕಿಸದ ಹಿಂದಕ್ಕೆ ಕೀಳಿದ್ದ ಕೆಲವು ಈಗ ಆಲಜಿ ಹೌದಲ್ಲ
నీకు మరేరే కిసే ఇస్తున్నా నెట్టించిండల మళ్ళీ ఐదు గుళుగులు ఉండట ఐదు నీకు కడపడే గుళుగులు అవి ఎలాడైతే నిన్నడే పెనడైచ్చావు ఎరడలే ఆళ్ళ బాగా తెల్ల చెడిదే కడపు నీకు తెచ్చినావుడియా లెక్కలు పడుకో ఇంకా మీకు సాధన ఏం కోరియాలి చెప్పాలా రొప్పిలా కాంకర్ దుబ్బిలా ಅವಳು ಬಾಲ್ದಿ ರೀತಿನ ಪಾಯಸಲಕ್ಕ ಉಬ್ಬಿ ನಿನ್ನಲ್ಲ ಈ ಜನ್ಮನಯ ದಯ ಬಂಡ ಜವಂದಿ ಪೊಣ್ಣುಲು ಬಂಡ ಏರು ಸಾಕ್ಷಾತ್ ಸರಸ್ವತಿ ದೇವಿ ತಿಳಗ ಜವಂದಿ ಪೊಣ್ಣುಲು ಉಬ್ಬಿಂಡ ಅವು ಮಡೆ ಹತ್ತು ಅವು ಅಮೃತ ಸಿಂಚನ ಎಲ್ಲ ಹೋಯ್ತಂಡ ಬಾಳೋಡಿರು ದಾರಿ ಬದಿಯಲ್ಲಿ ಹೆಣ್ಣು ಮಕ್ಕಳ ಜೊತೆಯಲ್ಲಿ ಅಸಭ್ಯ ವರ್ತನೆಯಿಂದ ಬಣ್ಣಂಡ ಮಾನಷ್ಟ ಮೊಕದ್ದಮೆ ಮಾಡುವೆ ಮರ್ಯಾದೆ ಬಿಡ್ತುನಾಯ ನಾಚಿಗೆ ಕೆಟ್ಟಿನಾಯ ಒರ್ತಿ ಜವಂದಿ ಪೊಣ್ಣಡ ಇಂಚ ಸಾದಿಡು ಅಂತ ತಾತಿರ್ಪ ಒಂದಿಲ್ಲತ್ತ ನಿನ್ನ ಜನ್ಮಗು ಮುಲ್ಪಾದಲ್ಲಿ ನಡ ಪೋಪನ ಅತಿ ಅನ್ನತೆ ಬೊಬ್ಬೆ ಪಾಡು ಹೋಯ್ ಜಿಂಡತೆ ಲೆಪ್ಪ ನಾಲ್ ಜನ ನಿಕ್ಕೆ ದಾದ ಬೋಡಿ ಎರಡಗೆ ನೀ ಆನ್ ಕೊರ್ಪೆ ಎರಡು ಎಂಜಿನ ಉಂಟಿಯಾ ಕುಂಡತ್ತ ತೆರಿನಕು ಒಂಜಿ ಪಂತರ ದಾದ ಬಂತೇರು ಗೊತ್ತು ನನಗೆ ದಾದ ಕಮಲ ನಯನೆ ಮಂದ ಗಮನೆ ರಮಣಿ ಬಾರೆಲೆ ವಿಮಲ ವದನೆ ಮೀನಮೇಷ ಅಮಮ ಯಾಕೆಲೆ ಭ್ರಮರ ನಾನು ಸುಮವು ನೀನು ಅಮಿತ ಜೋಡಿಯು ಪ್ರಮದೆ ಮಿಲನದಿಂದ ವಿರಹ ಶಮನಕಾರಿಯು ತಕ್ಕಿತಂ ಚುಂಬಿತಂ ಪಲ್ಲವು ಗದ್ದೆ ಗದಿಗಿನತು ನಿಕ್ ಪರ್ನಗ ಬರಂದು ಕನ್ನಡ ಬರ ನೆನಪಾಪಡ ನಿಕ್ ಓ ಪರ್ನಗನೇ ನೆನಪಾಪಿ ಗೊತ್ತು ನಿಕ್ ಪೂರ ಬರ್ಕೊಂಡು ಪರ್ಪಿನೇನ ಮನಸ್ಸಿಲ ಕುಪ್ಪಿದ ಬಾಜನಲ ಒಂದು ಹೇಳಕ ಅವೆಂಚ ಪರ್ನೆಡ್ದು ಕಾಯಡ ಉಳೇಡ್ದ ಅಲ ಬೇನೆ ಬೇಜಾರಿತ್ತಿನವರನ್ನೇ ಪಿದಾಯಿ ಮಾಡುವೆ 4 ಜನಕ್ಕೆ ಗೊತ್ತಾಪಿಲಕ ಒಂಜಿ ಕುಪ್ಪಿದ ಬರಲಿಡಿ ಒಂಜಿ 10 ಚಕ್ಕೆಲ್ದಿಲ್ಲ ಆ ಪೋಪಿನ ಜೋಗ್ಲಿಗೆ ಬರೋದು ಅಜ್ಜ ಅಂಚ ಶುದ್ಧ ಹೃದಯ ಅಂದ ಲೆಕ್ಕ ಅತ್ತಿಯ ನಿನ್ನಡೆ ಎಂಚಿನ ಉಂಡಿಯಾ ನಿನ್ನಡೆ ಗುಡ್ಚಿಲ್ ಬಿಟ್ಟ ನಿನ್ನಡೆ ಎಂಚಿನ ಉಂಡಿಲ್ಲ ನಿಕ್ಕ ತುತ್ತರೆ ನುಪ್ಪು ತಿನರೆ ಸೀರೆ ಕೆಬಿಕ್ಕೆ ಮೂಂಕುತ್ತಿ ತರೆಕ್ಕು ಮುಟ್ಟು ಕಾರಿಗೆಣ್ಣೆ ಯಾನ್ ಕೊರ್ಪೆ ಬಲ ಅತ್ತ ನಿಕ್ಕ ಏನ್ ಕವ ಕೊರ್ಪತ್ತ ಎಂಜಿನ ಬನ ತುತ್ತರೆ ನುಪ್ಪು ತಿನರೆ ಸೀರೆ ಕೆಬಿಕ್ಕು ಮೂಂಕುತ್ತಿ ತರೆಕ್ಕು ಮುಟ್ಟು ಕಾರಿಗೆಣ್ಣೆ ಯಾನ್ ಕೊರ್ಪೆ ಬಲ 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 ಅವೇನ್ ಪೂರ ನಿನ್ನ ತಿಗಲೆಗದಿಲ್ಲ ಯಾನಂತ ಎಲಿಪಾಸನ ಕೊರ್ಪೆ ಅವೇನ್ ತಿನ್ ನಿನ್ನ ಪಚ್ಚೆ ಪೆದಂ ಬೊಕಂಚಿರ ನಿನ್ನ ನಕ್ಕಮಲ್ ಬರ್ದೆ ಫೋಲಿದೆ ಆರು ಬಣ್ಣೆ ಗೊತ್ತುಂಟ ಎಂಕ್ ಪಿತ್ತ ಇಜ್ಜಿ ತತ್ತೈ ಪಿತ್ತ ಇಜ್ಜಿ ರಡ್ಡು ದಿನ ನಿದ್ರೆ ಕಚ್ಚೇರಿ ಪಿತ್ತ ಬರ್ಪುಂಡಿ ನಂಗೆ ಬರ್ಪುಂಡು ಏಪ ಬೈದೋಡ ಗೊತ್ತುಂಡ എനിക്ക് 8 ವರ್ಷದ నుంచి నిద్ర ಬಿಡಬೇಕು ಬರ್ಪನ ಇಜ್ಜನ ನಿನ್ನ ಕೈತಲ್ ಬರುಚಿ ನಿ ಕೆಡ್ಡೆ ಪುಜಿ ಬತ್ತು ದಿನ ಬುಡು ಪುಜಿ ನಾ ಯಾನ್ ಮುಖ ಬೊಮ್ಮೆ ಮಾಡುವೆ ಮಾತೆಲ್ಲ ಬತ್ತು ನಿನ್ನ ಸೊಂಟకు ತೋರ್ಪುವೆ ನಮ್ಮ ಪುರಾಣ ಕೈ ಬಾಡಗ ಎಂಜಿನ ಪುರಾಣೋಡು ನೀನು ಪುರಾಣಲ ಬರ್ತ ನಿಕ್ಕೆ ಓ ಪರ್ನ ದಾಸ್ತ ಬಂದನೆ ಪುರಾಣ ತುಮಾರೆ ಪುರಾಣ ಹಂಗೆ ಆನಿ ರಾವಣ ನಿಮಗೆ ದುಶ್ವಾಸನಿಗೇನ ಆಂಡಡಿ ಪುರಾಣ ಗೊಂಜಿ ಪಿಂಡ ಬುಡಿಯ ರಾವಣ ನಿಮಗೆ ದುಶ್ವಾಸನಿಗೇನ ಆಯೆ ಕೌರವನ ಮಿಕ್ಕಿ ದುಶ್ಯಾಸನೆ ದುರ್ಯೋಧನನ ಮಿಕ್ಕಿ ದುಶ್ಯಾಸನೆ ಪಾಂಡವರನ್ನ ಬಡ್ದಿ ಮಂಡೋದಿನ ಸೀರೆನಂಚ ಒಯ್ತೇನ ರಾವಣನ ಬಿಡಿದಿ ಏರೇ ಗೊತ್ತು ಈ ಆಟದ ಪಾಂಡವರನ್ನ ಬಿಡಿದಿ ದ್ರೌಪದಿ ಈ ಆಟದಗಳು ಒಂದೇ ರಾತ್ರಿ ಮೂಜಿ ಪ್ರಸಂಗದಿಂದ ಏರೇರ ಬಡ್ದು ಏರೇರ್ಗ ಒಂದೇ ಹುಲ್ಲುವ ಅಕ್ಕಲು ಸರಿಟ್ಟು ಬಂದ್ಬೇಕು ನಿಕ್ಕು ಭರ್ತನಾಗ ನಿಕ್ಕು ಬೋಧ ಬೋಡೆ ಅಂದು ಮಾರಿಗೆ ಯಾನು ಪೋನಾಗ ಕೌರವೇರಿ ಪಾಂಡವೇರಿ ಇತ್ತೇರು ನಿದ್ರೆ ಬತ್ತು ನಿಂತು ಅವು ನೈ ಒಯ್ತೀರು ನಿದ್ರೆ ಬತ್ತು ಲಕದೂಪೆ ರಾವಣೆ ಉಲ್ಲೆ ಅಲ್ಪ ಅಂದ್ರೆ ನಿಕ್ಕು ಭರ್ತನಾಗ ನಿಕ್ಕು ರಾವಣ ಏರು ದುರ್ಯೋಧನ ನಿಕ್ಕು ಗೊತ್ತು ಬೋಡೆ ಅವೇ ಒಂದೇ ರಾತ್ರಿ ಒಂದೇ ವಾ ಮಂಡಿದಾರಿ ಅಂತ ತೋಕುರ್ತ ಸೀನನ್ನ ತೋಕುರ್ದ ಸೀನನ್ನ ಕನ್ನಡಿ ಕಟ್ಟಿದಾರ ಮಂಡ್ಯದರಿನ ಸೀರೆನಂಚ ಹೋಯ್ತೇನ ದ್ರೌಪದಿನ ಸೀರೆವು ಅವೇ ಸೇಂದಿಯೇ ಕಲಿಬಿ ಮನಿನಗೆ
ಸೇಂದಿಯೇ ಸಂಧಿಯೇ ಮರೆ ಅವು. ಸೇಂದಿಯೇ ಕಲಿಬೀಮ ಅಂತ ಸಂಧಿಯೇ ಕಲಿಬೀಮ ಈಗ ಸಂಧಿಯೋ ಸೇಂದಿಯೋ ಗೊತ್ತಾಗ ಆನಿ ಪುರಸಭೆಟ್ಟು ಪುರಸಭೆಟ್ಟು ಆಲ ಕುರುಸಭೆ ಪುರಸಭೆತ್ತ ಕುರುಸಭೆ ಅವಳು ಹಾ ಕುರುಸಭೆಟ್ಟು ಆಲ ಸೀರೆ ನಂಚ ಒಯ್ತೇನ ಹಾ. ಅಂತ ನಿನ್ನ ಸೀರೆ ಒಯ್ಪುನಾಗ ಹಾ. ಮೀಸೆತ್ತಿನ ಆನವಾಗೆ ಬರ್ಪಿನ ಏರೆ ಬರ್ಪೆ ಖಂಡಿತ ಬರ್ಪೇನಿ ನಾನು ಒಯ್ಪರ ಏರು ಏರು ಬರ್ಪೆ ಏರಿದಿಲ್ಲ ಆರು ಬರ್ಪೆ ಇರ್ತದ ಆರು ಬರ್ಪೆರತ್ತ ಆರು ಪರ್ಪೇರ್ ದೇವರೇ ಅದ ದೇವರ ನನಗೆ ಕೆಟ್ಟ ಬುದ್ಧಿ ಅಚ್ಚರಿ ಗಂಟ ಬಂದು ಕೆಟ್ಟ ಬುದ್ಧಿ ಅಯ್ಯೋ ದೇವರೇ ಅಯ್ಯೋ ಅಯ್ಯೋ ದೇವರೇ ದೆತ್ತೆ ಲಗಾಡಿ ದೆತ್ತೆ ಓವೇನು ಓವೇನು ವಾ ಭಾಗವತರೆ ಓ ಈರ್ನ ಜವನಾದಿಗೆ ಬರ್ತಿಡು ಹಾ ಇಂಗಿನ ಜವಂದಿ ಪೊಣ್ಣು ತಿಕ್ಕಿನ ಪಗ ಈರ್ ಮಲ್ದಿನ ವ್ಯವಹಾರದ ಸಂಪೂರ್ಣ ಆಶೀರ್ವಾದ ಎನ್ನ ಮಂಡ್ಯ ಬರ್ಲಿ ಅಯ್ಯೋ ದೇವರೇ ಇದು ಎನ್ನ ಅನುಭವತ್ತೆ ಇದು ಭಾಗವತರ್ನ ಅನುಭವ ದೇವರೇ ನಿನ್ನ ಹಾಳು ಅನುಭವಬೇಡಿ. ಅಯ್ಯೋ ದೇವರೇ ಸರಿ ಯಾವತ್ತೇನೇ ಮಾಡು. ಕಣ್ಣು ಬಲಾಲ ಕಣ್ಣು ಬಲಾಲ ಕಣ್ಣು ಬಲಾಲ ಅಂದು ಇಂದುದಾದ ಇಸ್ಮಾಯಿಲ್ ಮಾರ್ರೆ ಇಸ್ಮಾಯಿಲ್ ವಿಸ್ಮಯ ಆನೆ ಸೀತಾರಾಮೆ ಪೇತ್ರಿಡು ನಡ್ತೊಂದು పోనాಗ ಆಯ್ದಾಯ್ ಬೈ ನಡಿ ಸೀತಾರಾಮಿ ಬೇತ್ರಿಗೆ ದಯ ಹೋಯ್ನಿ ಹಿಂಗೇನೆ ಕುಶಾಲ್ಗೆ ಸೀತಾರಾಮೆ ಇಸಾಕು ವಂಶಡು ಬಿಟ್ಟಿದ್ದೇನೆ ತ್ರೇತಾಯಿಗಳು ತ್ರೇತಾಯುಗೊಟ್ಟು ಸೀತಾರಾಮೆ ನಡ್ತೊಂದು పోನಾಗ ಸೀತಾರಾಮನ ಕಾರ್ಗ್ ಒಂಜಿ ಪಾದಕಲ್ಲು ತಾಗದು ತಾಗದು. ಪಾದಕಲ್ಲು ಬೋದು ಪೊಣ್ಣಾತನಿಗೆ ಆತನಿಗೆ ಇನಿ ಆನೊಂಜಿ ಜವಂದಿ ಪೊಣ್ಣನ್ನು ಮುಟ್ಟಿಬಿಟ್ಟಿಗೆ ಈತ ಮಲ್ಲ ಮಗೆ ಹುಟ್ಟಿ ಎತ್ತ ಓಡಿ ಐಟಿ ಓಟೆ ಹಾಕ ಎಂಚಿನುಂಟು ದಾದಂಡು ನಾಕೊಂದಿಲ್ಲ ಆನೆ ಬರಕೆತ್ನಯ ನಮಸ್ಕಾರ ಅಣ್ಣ ಏರೇಗೆ ನಮಸ್ಕಾರ ಎಂಜಿನ ನಮಸ್ಕಾರ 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 ಗೋಡೆಗೆ ಹಾಕಬೇಕು ಗೋಡೆಗೆ ಹಾಕೊಂಡ ಕೈ ಬಾಪುಜ ಏರೇ ಯಾನನ್ನ ಕಾಳು ಅಂದೇನು ಕಾಳು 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 ಓ ಓ ಎಂಚಿನಯ್ಯ ఒక యాన పుదర్ బన్నాగ ఈరు కాಳು కాಳು ಲೆಪ್ಪನಾಗ ಯಾನೈಕೆ ಸ್ಪಂದಿಸಾಯ್ಯಂಡ ಎಲ್ಲ ಮಕ್ಕಳು ಪೂರ ಪಡೆ ರಾಜನ ಆನಮನೆ ಪಾತಿರ್ ನೀಜನ ಬಿಪ್ಪುಲಕ್ಕೆ ಉದೋ ಒಂದೇನು ಅಂಡ್ರಿ ಐಕ ಸ್ಪಂದಿಸಾಯ್ನಿ ಐಕ್ಯಾನ ಬೌರ್ನಿ ಬೌರ್ನಿ ಐಕ ನಾಯ್ದಲ್ಲ ಬೌರ್ನಿ ಕೊರೆತ್ತನಿ ಕೊರೆತ್ತಿನ ಬೌರ್ನಿ ಬೌರ್ನಿ ಕೊರೆಪ್ಪುನ ಬೇಕೆ ಬೌರ್ನು ಬೇಕೆ ಕೊರೆಪ್ಪನೊಂದು ಒಂದು ಬೌರ್ನು ಮಲ್ಲ ಮಲ್ಲ ನಾಯಿ ಮಲ್ಲ ಜಾತಿದ ಅಂದ ಏರಿಯಾ ಯಾನು ಕಾಳು ಅಣ್ಣ ಕಾಳು ಬರ್ತಾನೆ ಹಿಜ್ಜಣ್ಣ ಯಾನ್ ಪರಂಡ ಇರ್ನ ಮಗೆ ಯಾನ್ ಹೆಂಗ್ ಕೊಡೋದು ಬರ್ತೀನ ವಾಸನೆ ಬತ್ತೊಂದಿಲ್ಲ ದಾಯ ಬರ್ಪುಣಿಯ ವಾಸನೆ ಓಲ್ ವೈದ್ಯರು ವಾಸನ ಕಾತು ಕಾತು ಆರ್ಬೋದು ವಾಸನೆ ಬತ್ತೊಂದಿಲ್ಲ ಯಾನ್ ಹೆಂಗ್ ಕೊಡೋದು ಬರ್ಪಿನ ತನ್ನ ಬಕ ಎನ್ನ ಬುಡದಿಗೆ ಕೊಡೋದು ಯಾರು ಬರ್ತೀನಿ
ಮದುವೆ ಮನದಲ್ಲಿ ಶುರುವಾತನ ಮೂಲು ñಕ್ಕು ñೈ ಮಕ್ಕು ñಕ್ಕು ñೈ ಇಂದು ಎಂಚೆ ಮುಂಚಿಗಿ ತಾರ ಇಜ್ಜಿ ಪುಲಿ ಇಜ್ಜಿ ಬಂಬೆ ಇಜ್ಜಿ ಬಾರ್ದಾಗ ಇಜ್ಜಿ ಮಲ್ಲ ಅಪ್ಪೆ ಸಾವು ಇಜ್ಜಿ ನೋಡು. ಅಯ್ಯೋ ದೇವರೇ ಅವು ಸಮಸ್ಯೆನೇ ಮಗ. ಬಡದಿ ಬನೋಡ ಇನ್ನ ಕರ್ತವ್ಯ ಅತ್ತ ಏರ್ನಲ್ಲ ಅಮ್ಮಡ ಮಾಡಬಹುದು ಎರಡು ದಿನ ಈ ಗಂಡನೇ ಅತ್ತ ಕಂಡನೆ ಅಂತಂದ ಅಂಚಕ್ಕೆ ನೀ ತೂತು ಜನ ಮದ್ಮೇಲೆ ಏ ಪಲಗೇನು ಅಲ್ಲಿಗೆ ಸಾವ ಅಲ್ಲ ಯಾ ಪಲಗೇನು ನಿನ್ನ ಬಡದಿ ಅತ್ತ ಏ ತೂದೆ ಅತ್ತ ಮದ್ಮೆ ಐನಿ ಅಂದು ಅಂದೆ ತೂದು ತೂತೆ ಯಾನುತ್ತು ಯಾನು ಪೊದುತು ಏರೆ ಯಾನು ಪೋತಿನತ್ತು ಈ ಪೋತಿಜ ಆಹಾ ಕೇರ್ ಬೋಯ್ನಿ ಮಿತ್ತೊಡ್ದ ರಾಮಪಣ್ಣನ ಮಾಗೆ ಫೋನ್ ಕಣ್ಣೆಲ್ಲ ಏನ್ ನಮ್ಮೆ ರವಿಲ ತುಯರೆ ಹೋಗ್ತೀನಿ ಬತ್ತದ ಆವು ಬಂಡೇರು ಆ ರಾವುಂದು ಬಂಡೆಗೆ ಯಾನು ಓತೊನ್ನಿ ಅಕ್ಲೆಡ್ಡೆ ಮಂಡ ಖರ್ಚು ಮಲ್ತದೇರಿ ನಿಕ್ಕಾವು ಒಣ್ಣೆತ್ತೆ ಆರೆಗಾವು ಒಂದು ಬಣ್ಣ ಅವೇ ಆ ಜನ ಇನ್ನು ಅಲ್ಪಲ ಕಾರ್ಯಕ್ರಮ ಇಕ್ಕಿ ಬಂದು ಇಲ್ಲದ ಸುತ್ತ ತಿರ್ಗೊಂಡು ಹೋರ ಅಂದ್ರೆ ಈ ಮಲ್ಪನ ಬೇಲೆ ಸರಿ ಪೆದಂ ಪಾತ್ರ ಗಂಡದನ ಎಂಕ ಟಮ್ಮನ್ನು ನೆತ್ತರಿ ಬೆಚ್ಚೇರ್ನು ನರಂಬು ಪುರೈತು ತೋರಾಯರ ಶುರುವಾಪಿನಿ ದಾನೆ ಮಲ್ತ ಬೇರೆ ಅಪಗನಿಗೆ ಮುಕ್ಕಲ್ಗೆ ಕಣತೀದು ಐತ ಮಿತ್ತು ಉಂಟುದು ಅಲ್ಲ ಮುಸುದೂರ ಅಲಿಯನ್ ಕೊರಪೇನು ಹೌದೇ ಮುಕ್ಕಳಿಗೆ ಇದನ್ನ ಈ ಪದ ಆಕೆರೆ ಎಕ್ಕೋಡೆ ಆತ ಉದ್ದನೆ ಆಲ ಆಲ ಆಜರೆಗೋಲು ಉದ್ದಲ್ಲೋ ಯಾನು ನಾಲ್ಕೆ ರಂಗಿದಾತು ಉದ್ದ ಅಲೆನ ಕಟ್ಟೊಂದು ಯಾರು ಆಗುಂಡಿಗಿಲ್ಲ ಸಿಗಲೆಗ ಹಾಕೋನಡ ತಲೆ ಹೆಚ್ಚು ಕಡಿಮೆ ಹೆಚ್ಚು ಕಮ್ಮಿ ಅಂಡ ಮುಲ್ಪ ಜವನೇರು ಬರ್ಪಿ ಬತ್ತಾನ ಜಮಟ ಬರ್ಪುನ ತಪ್ಪು ನಿಕ್ಕು ಗೊತ್ತಜ್ಜ ಗೊತ್ತುಂಟು ಬರ್ಪುನ ಎಂತೆಲ್ಲ ಬರಿಯ ಆ ಬಣ್ಣನ ಮೇಯ್ಕ ಕೈ ಮಾಡಿದೆ ಮೇಯ್ಕ ಕೈ ಬಣ್ಣಿ ಆನತ್ತನ್ನ ಹಾಲು ಸಾದಿಡೆ ಪೋನಾಗ ತೂರಿ ಮುಳ್ಳದ ಬಲ್ಲೆಗ್ ಗಾಳಿ ಬತ್ತದ ಅಲ್ಲ ಸರಂಗ ಸಿಕ್ಕುದಿಲ್ಲ ಅವೇನ್ ದೆಪ್ಪಳೆಂದು ಪೋನಾಗ ರಟ್ಟು ಮುಳ್ಳು ಅಲ್ಲೆಗಿಲ್ಲ ಕಂದನು ಐಕಾಲ ಕಾಪಾಡಿ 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 ಬಂಡೋಳು ಅಂದ ಮಕ್ಕಳು ಬಂದಿಲ್ಲ ಸುಳ್ಳು ಬಂದಿದೆ ಇಜ್ಜಣ್ಣ ಈ ಮಲ್ತನವು ತಪ್ಪು ತಪ್ಪು ಒಂದು ಗೊತ್ತಾಂಡ ಯಾನು ಮಲ್ತಿನ ತಪ್ಪು ಬಕ ಅಡರ್ನು ಹೊಲ್ದಿದ್ದೀನಿ ಮರ್ಯಾದೆ ಈ ಬೋದು ತಪ್ಪಣ್ಣು ಆಲ್ದ ತಪ್ಪಾಣಂದು ಕ್ಷಮೆ ಕೇಳಿ ಎಂಕ್ ಜವಂತಿ ಪೊಂಡ್ಲಿನ ಕಾರ್ ಬರ್ತದ ಗೊತ್ತು ಜನ್ನ ಬೊಕ ಪರಬುಲ್ನ ಮತ್ತದಾನ ಚಕ್ ದಾದ ಮಂತ ಬೊಕ ಆತ ಅಭ್ಯಾಸ ಇಜ್ಜಿಂದು ಅಭ್ಯಾಸ ಮಲ್ಪು ಕೈ ಪಾಡ್ದಾತ ಓ ಒಂಚೂರು ಸೀರೆ ತೆರ್ಪು ಒಂಜೋಕುಲ್ಲ ಸೀರೆ ಜರ್ತಾರ ಅಂಚೆತನ ಈ ರೀತಿಯ ಕಾರ್ ಬತ್ತೇನೆ ಬಂದಿದ್ದಾರ ಕಾರ್ ಪತ್ತೋಡಲ್ಲ ಅಲ್ಲ ಪಾದ ಎಂಕ್ ತೋಡಿ ಹಚ್ಚ ಪಾದ ಸೀರೆದ ಉಲ ಇಚ್ಚ ಅಂಚೆ ಒಂಚೂರು ತೆರ್ಪುಂಡು ಬನ್ನಿ ನಾನು ತೆರ್ಪೊಂದಿಜ್ಜಿ ಕಾರು ಓಲುಂಡು ಗೊತ್ತುಂಡ ಇದ ಹಿಡಿದೆ ಬುಡ್ಡಿಯ ಬಾಡಿ ಕಾರು ಓಲುಂಡು ನಿಚ್ಚನೆ ಎಂತ ಜೋರು ಬರ್ಸ ಬರೋದು ಗೊತ್ತುಜ್ಜ ಓಲುಂತಾದ ಅಂದು ಎಂಚಿನ ಪತ್ತೊಡೆ ಒಂಚೂರು ನಾಮು ಸಾಪುಣ ಅಂದು ನಾಮಸು ಜವಂತಿ ಪುಂಡು ಪತ್ತೊಡೆನ ಪತ್ತೊಡೆ ಪತ್ತೊಡೆ ಕಾವಂಜಿ ഞാൻ കാർ പോലും നാടിന ಇಂಚಿನ ಬೇಲೆ ಮಲ್ಪುನವು ಎಡ್ಡೆತ್ತು 10 ದಿನ ಬದುಕನ್ನು ನಾವು ಲೋಕೊಡು ಎಡ್ಡೆನರ ಮನೆ ಅದು ಬದುಕೋಡು ನಾನಲ ಪರ್ಪುನೇನು ಬಿಡುದು 10 ಜನಕ್ಕೆ ಎಡ್ಡೆ ಆಪನ ಲೆಕ್ಕ ಬದುಕು ಎನ್ನ ಬಡ್ದಿ ಸುಧಾರಾಣಿ ಆವುಡು ಬಂಡದು ಎನ್ನ ಬಡ್ದಿ ಸುಧಾರಾಣಿ ಆವುಡು ಬಂಡದು ಸುಧಾರಾಣಿ ಅತ್ತ ಸುಧಾರಣೆ ಆವುಡು ಬಂಡದು ಏತ ಹಾಕಿಂಡಲ್ಲ ಅಲ್ಲ ಸುಧಾರಾಣಿ ಆಪುಜೋಳು ಎನ್ನ ಬಡ್ದಿ ಸುಧಾರಾಣಿ ಆವುಡ ಒಂದು 15 ದಿನ ಈರೆ ಎನ್ನ ಇಲ್ಲಡೆ ಬಲೆ ನಿನ್ನೆಲ್ಲಡೆ ಪುರುಷದಿಜ ಎಂಕ ಬರ್ರಾಮಿ ಎಂಚಮುರ ಅಬಂಡ 15 ದಿನ ಅಲೆನೇ ಇರ್ನಿಲ್ಲಡೆ ಕಡಬುರನು ವಾ ಪ್ರಾಣಿ ಮಾರ ಸುಧಾರಣೆ ಒಂಜಿ ಕತಿಗೆಟ್ನ ಅಂಚಿನ ಕ್ರಮ ಉಂಡೆ ನಾನೇ ನಾಲ್ ಬಟ್ಟು ನಾನೇ ಬಿಡು ಪತಿವ್ರತೆ ಪಣ್ಣು ಜೋಕ್ಲೆಗ ಅಂಚಿನ ಅಪವಾದನ ಪಾಡೋಲ್ಯ ಕಡ ಪುಡಲ್ಯ ಬಕ ಮಲ್ಲಿ ತಪ್ಪು ಪತಿವ್ರತೆ ಹಾಲು ಪತಿವ್ರತೆ ಹಿರೇದಾನೆ ಅವಳು ಕ್ಷಮೆ ಕೇಳು ಏನ ಬಡ್ದಿ ಹಿರೇಗ ಹಾಲಿಂಕ ತಂಗಡಿ ಲೆಕ್ಕ ಪಣ್ಣು ಜೋಕುಲ್ಲ ಇಂಕ ತಂಗಡಿ ಪಲಿಗು ಸಮಾನ ಎತ್ರ ನಾರಿಷ್ಟು ಪೂಜಂತೆ ರಮಂತೆ ಎತ್ರ ಪಿತ್ರ ತತ್ರ ದೇವತ ಸರವರ್ಣವಾಯಿಡು ಸಂಸ್ಕೃತವತ ರುಚಿ ಮಗ ಬಾವೆ ಎಂಚೊಲ್ಲರು ಏರಿಯ ಬಾವಿ ಎನ್ನ ಬಡದಿ ಫಲಿ ತಂಗಡಿಂದ ಮಂಡರತ್ತ ಆಯ್ತು ಎಂತಗೆ ನೀನು ಮಗ ಬಾವೆ ಎಂಚೊಲ್ಲರು
ಬಾವೆ ಎಂದು ಬಂದ್ಪುನ ಭಾವ ಇತ್ತು ಅವು ಮೇ ಮುಟ್ಟದ ಬಾತೇನೆ ಆಟದ ಬಾವೆ ಇತ್ತು ಅಪ್ಪ ಇನ್ನಿನ ಬಗ್ಗೆ ಪರ್ಪು ಜನ ಬರ್ರವಲ್ಲಿ ಬರ್ನ ಈರ್ನ ಮಜೆ ಬರೋಡು ನಾನು ಎನ್ನ ಮಗೆ ಮನೆ ಅದು ನಾನು ಪರಿಯರ ಬಲ್ಲಿ ಅನ್ನಡೆಲ್ಲ ಕಿಸೆಟ್ದೆಲ್ಲ ಚಿಲ್ಲರೆ ಉಂಡ ಯಾನಿ ಇನಿ ಅಕೇರಿ ಅನ್ನ ಕೊಂಚ ಮಲ್ಲ ಜನ ಕಡಪುರದು ಕೊರ್ನಾಗ ಬೀಳ್ಕೊಡು ಸಮಾರಂಭ ಅಂದ್ ಮಲ್ಪಗ ಅಂದೆ ಕಿಸೆ ಕೈ ಮಾಡ್ಲಿ ಜನಡದಾಲ ಓ ಜನಡದಾಲ ಇಲ್ಲ ಎಲ್ಲ ಕನ್ನಡ ಹೆಜ್ಜೆ ಈರ್ನ ಚಡ್ಡಿಗೂ ಕಿಸೆನೇ ಇಜ್ಜೋಡು ಅವು ಇಜ್ಜಿ ಅಭ್ಯಾಸನೇ ಇಜ್ಜಿ ಮತ್ತೊಂದು ಬರ್ಪುನ ಇಂಚಿನ ನಿನ್ನ ಮುಗಿತು ನಮ್ಮ ಕುಶಲ್ ಬಾತಿರ್ ನಿನ್ ಬುಡುಕ ನಮ್ಮ ವಿಷಯಕ್ಕೆ ಜಪ್ಪುಗ ಹೆಂಚಿನ ಒಂದು ಜವಂದಿ ಪೊಣ್ಣನ ಎದುರು ಎರಡು ಬದಿ ಚಲ್ಟು ನಾರ ಮಾಡಿದ್ ಮಲ್ತಾರಂತ ಎರಡು ಬದಿ ಸ್ವಿಂಕ್ ನಾರ ಮಾಡಿದ್ ಮಲ್ತಿದಾರ ಅಲ್ಲಿ ಎದುರು ಕಾಲೇ ಹಾಕಿಲಾಗ ಹಾಕಿದಾರ ಹಾಕದೆ ಹಾಕ್ಲೆ ಮಲ್ಲೆತ್ತು ಆಂಡ ಈ ಪಾಪದ ಈಗ ಹಾಕದು ಇರುಪತ್ತು ನಾವೇ ಸಾಧ್ಯತೆ ಏನನ ಗಿಡತ್ತದ ಅಲ್ಲೇನು ಉಳಾಯಿ ಮಾಡೋಣ ಗಂಡ ಮಧುರ ಬಾಚಿಣಿ ನೀನು ಯಾರಿ ಬೇಳುವಿದು ಮುಖಿ ಸರಸ ಗುಣಾಟಿ ಯಾರಿ ನೀರೆಗೆ ಬದಲೆಣಿಸದೆ ಪೇಳು ಜಾಣೆ ಬದಲೆಣಿಸದೆ ಪೇಳು ಜಾಣೆ ನಿನ್ನೊಳ್ ಮುದವಾತು ನುಡಿದೆ ನಿನ್ನಾಣೆ ಚದುರ ನೀನ್ಯಾರ ಸುತೆಯು ಪೇಳು ಎಲ್ಲೋಳು ಹೃದಯವ ಗೆದ್ದಿಗಿ ಪದು ಬದಲಾಪಕ್ಕೆ ಯಾರಿಗೆ ಮಧುರ ಭಜನಿ ನೀನು ಯಾರಿ ಬೀಳುವಿದು ಮುಖಿ ಸರಸ ಗುಣಾಟಿ ಬೀಳು ಲಕ್ಕನು ಲಕ್ಕನು ಒಣ್ಣೆ ನಿನ್ನ ಸ್ಥಿತಿನ ತೂನಾಗ ಹಿಡಿತ ಬಾಯಿಗೆ ದಿಕ್ಕಿನ ಕೋರಿದ ಕಿನ್ನಿದ ಲೆಕ್ಕ ನಿನ್ನ ಸ್ಥಿತಿ ಆದನು ಅಂದು ಏರೇನು ಎಂಕ ಗೊತ್ತಜ್ಜಿ ನಡತನ ಸನ್ನಿವೇಶದಾದ ನಾನು ಅರ್ಥ ಮಲ್ತೊಂಡೆ ಸರಿ ಬತ್ತನ ಕಂಟಕನೂ ದೂರ ಮಲ್ತದೆ ಆ ನಾತೆಡೇ ಬೋಪನಿಗೂ ಆ ಪುರುಷಾರ್ಥಲ ಇಜ್ಜಿ ನಿನ್ನ ಪರಿಚಯ ಮಲ್ತ ನೋಡೊಂದು ಆಶೆ ಉಂಡು ಎಟ್ಟ ಸಂಸ್ಕಾರದ ಜೀವನ ನಿನ್ನ ಅಂದು ನಿನ್ನ ತೂನ ಗೊತ್ತಾಪುಣು ಉಡುಗೆ ತೊಡುಗೆಡುವರಿನ ಸಂಸ್ಕಾರನ ಲೆಕ್ಕ ಪಾಡಿರಾಪುಣು ಅಂದು ಏರು ಈ ಪೊರ್ಲದ ಮೋನೆಗೆ ಪೊರ್ಲದ ಪುದರದಾದ ನಿನ್ನ ಇಲ್ಲೋಲು ಅಮ್ಮೆ ಏರಿ ಎನ್ನ ಪರಿಚಯ ಮೂಡಿ ವೀರನಾನೇನ ಒರೆಯುವಿನು ವಾರನಾರಿ ಪಾಲಿಸಿದಳೆನ್ನುವನು ಸಾಧ್ವಿ ಊರು ಕಿರಿಯನು ಬಿಟ್ಟವಳು ಊರು ಕಿರಿಯನು ಬಿಟ್ಟವಳು ತಾಯಿ ಸೇರಿಕೊಂಡಿಗಳಿಲ್ಲಿ ಧರ್ಮದುಳು ಸಾಧ್ವಿ ನಾರಿ ಪಡೆದಿಗ ಪುತ್ರಿ ತುಳಸಿನ ಗಂಭೀರ ನಿದಿಟ ಸುವಿಚಾರಿಯೇ ಯೋಚಿಸು ವೀರನೇನ ಬೀಳುವೆನು ತಾಯಿ ವಾರ ನಾರಿ ಪಾಲಿಸಿದಳೆನ್ನುವನು ಆಗ ವೀರ ಸುರುಕಾದು ತರೆ ತಗ್ಗಾವಂಡೆ ಬೆರಿ ಬಗ್ಗಾವಂಡೆ ದೇವರೆಡ್ಡೆ ಮಲ್ಪ ಎನ್ನ ಮಾನಲ್ಲ ಪ್ರಾಣಲ್ಲ ರಕ್ಷಣೆ ಮಲ್ತಿನ ಚಿತ್ತನ ದೇವಿರಿ ಇರು ಒಂಜಿ ವೇಳೆ ಈ ಪೊರ್ತುಗು ಇರು ಬರಂದೆ ಇತ್ತು ದಿನಾಂಡ ಎದ ಮಾನನೇ ಪೋತು ಮಾತವತ್ತು ಪ್ರಾಣಲ ಪೋತು ದೇವರ ಮಲ್ಲಾರ ಎನ್ನ ಪರಿಚಯನು ಕೇನೊಂದುಲ್ಲರಿ ಅಂದೆ
ಮೂಲೆ ಕೈತಲಡು ಇಪ್ಪುನ ಚಿತ್ರನ ಈ ಬಾರ್ಕೂರದ ಊರುಡು ಈ ಬ್ರಹ್ಮಾವರದ ಊರುಡು ಮಂಜರಿ ಅಕ್ಕೆನ ಇಲ್ಲಡು ಯಾ ನಿಪ್ಪುನು ನಿನ್ನ ಪುದರು ಎನ್ನ ಪುದರು ತುಳಸಿ ಪಂಡದು ಇಂಚಿ ಎನ್ನ ಅಪ್ಪನ ಪುದರು ಶ್ಯಾಮಲೆ ಪಂಡದು ಶ್ಯಾಮಲೆ ಬಂಜಿ ಬಡವುಗು ಬೋಡಾದು ಎನ್ನ ಅಪ್ಪೆ ಶ್ಯಾಮಲೆ ಮಂಜರಿ ಅಕ್ಕನ ಇಲ್ಲಡು ಸೇರೊಂದಿರು ಅವಲೇ ಒಂತೆ ಬೇಲೆ ಮಲ್ತೊಂದು ಇಪ್ಪುನಾಲು ಇಂಚಿ ಕುಂಜಾರುಗಿರಿ ದೇವಸ್ಥಾನಗೂ ಬರೋಡು ದೇವರನ್ನು ತೂವೋಡು ದೇವರಿಗೆ ಅಡ್ಡ ಬೂರ್ದು ಪ್ರಾರ್ಥನೆ ಸಲ್ಲಿಸಾವುಡು ಪನ್ಪು ನಂಚಿನ ಉದ್ದೇಶಡು ಬೈದನಾಲಿ ಅನ್ನ ಅವಡೆ ಸರಿಯಾಯಿನ ಪುರ್ತಕ ಬರ್ತದೆ ನಮ್ಮ ಮಾನವ ರಕ್ಷಣೆ ಮಲ್ತರು ಇದು ಏರೆಂದು ಎಂಕ ಪರಿಚಯ ಆಯ್ಜಿ ಎನ್ನ ಪರಿಚಯ ಬೇಡ ನಿಕ್ಕೆ ಬಾರ್ಕೂರಿನ ದೊರೆಯ ಸುತನಗೆ ಸೇರಿ ಬಂದಿ ವಿಧಿಯ ಸುತನಗೆ ಸೇರಿ ಬಂದಿ ವೀರನಿಗಿಲ್ದಲಿ ನಾರಿಯ ಸೋತೆನು ವೀರನಿಗಿಲ್ದಲಿ ನಾರಿಯ ಸೋತೆನು ಸೆರೈ ಪರಿಣಯ ದಾರಿಯುಳಿಲ್ಲ ಬಾರ್ಕೂರಿನ ದೊರೆಯ ಸುತನಗೆ ಸೇರಿ ಬಂದಿ ವಿಧಿಯ ಪರಸ್ಪರ ಪರಿಚಯ ಮಲ್ತನ್ನೋದಾಲ ತಪ್ಪತ್ತು ತಪ್ಪತ್ತು ಏರಾವರಿ ಮಾನಕಾತನೆ ಏರಿಂದ ಎಲ್ಲದಾನಿ ನೆನಪು ದೀವಡುಂದಾಂಡ ఆయన ಪರಿಚಯ ಅವಶ್ಯವಾದ ಬೋಡು ಅಂದು ಕೇಂದ್ರದಿಪ್ಪ ಈ ಬಾರ್ಕೋರು ಬಾರ್ಕೋರು ಪುದರ್ಪೋತು ನಾವು ಅಲ್ಪದ ಅರಸಲು ಗುಣವರ್ಮೇರು ಗುಣವರ್ಮೇದು ಆರ್ನ ಮಗೆ ಚಂದ್ರವರ್ಮೆ ನಿನ್ನ ಪುದರ್ ಇದು ಪುದರ್ ಚಂದ್ರವರ್ಮೆ ಅಂದ್ ಇಂಚಿ ಬತ್ತ ನಾವು ಸಿಂಹಾಸನಡು ಅಪ್ಪಾಜಿತ್ತನ್ನಲ್ಲ ಊರ್ದ ಅಡ್ಡದ ಹಾಳನ್ನು ತುವಂದು ಬರಡಾಯಿ ನಾವು ಎನ್ನ ಕರ್ತವ್ಯ ಐಕ್ಯ ಬೋಡಾದು ನಗರ ಸಂಚಾರ ಮಲ್ತಂದು ಸುಖ ಕಷ್ಟನು ವಿಚಾರಣೆ ಮಲ್ತಂದು ಬತ್ತೆ ಊರುಡು ಮಾತೆಲ್ಲ ಕ್ಷೇಮಡೆ ಉಲ್ಲೇರು ಅಲ್ಪನಾ ಮುಲ್ಪನ ದಾದನ ಕೆಲವು ವಿಷ ಬೀಜಗಳು ಇಪ್ಪುವ ಅಂಚಿನ ನಿವಾರಣೆ ಮಲ್ಪನವು ಕರ್ತವ್ಯ ಸರಿ ಆ ವಿಷಯ ಬಿಡು ಮಾನಕಾತೆ ಪನ್ಪುನವಳು ಮಲ್ಲ ಪುಗರ್ತೆದಾಲ ಇಜ್ಜಿ ದೇವರ ನಡ ಈ ಬೇಲೆನ ಮಲ್ಪ ಏರು ಆದಿಪ್ಪರ್ಲ ಯಾವು ಆ ನಂತರಂಗದ ಒಂಜಿ ಪಾತೆರನ ನಡಕ್ಕೆ ನೋಡ ತಾದವು ಪನ್ಲೆ ಜವನೆಯಾನು ನನಲ ಮದ್ಮೆಯಂ ಕಾತಜಿ ಮದಿಮೆಂತಜಿ ಪೊಣ್ಣಾವಡು ಆಣಾವಡಕಲ ಜೀವನಡು ಮದಿಮೆ ಪನ್ಪುನ ಪುಣ್ಯ ಸಂಸ್ಕಾರ ಒಂಜಿ ನಡಪಡಾಯಿನ ವಾದ್ಯ ಕರ್ತವ್ಯ ಅವೇಳ್ದ ಅವರ ಮದಿಮೆ ಅವಡು ಒಂದು ತೀರ್ಮಾನ ಮಲ್ತದೆ ಅಂದೆ ನೀನನ್ನು ತೂನಗ ನೀನನ್ನು ಮದ್ಮೆ ಅವಡು ನಿಂಗೆ ಆಸೆ ಉಂಡು ಒಪ್ಪಿಗೆ ಕೊರುವನ ಬೆಳೆದಿನು ನಾನಿಲ್ಲಿ ವಿಷಯ ನಿಲಯ ನರಕದಲ್ಲಿ ಬೆಳೆದಿನು ನಾನಿಲ್ಲಿ ವಿಷಯ ನಿಲಯ ನರಕದಲ್ಲಿ ವಿಷಯ ನಿಲಯ ನರಕದಲ್ಲಿ ತಿಳಿದೀತಿರ ನೃಪತಿಲಕನು ಗೆಲ್ಲನು ತಿಳಿದೀತಿರ ನೃಪ ತಿಲಕನೇ ಎನ್ನನು ಛಲದಲ್ಲಿ ಪರಿಣಯ ಮುಖದ್ಯೋ ಪಡೆವೆಯ ಸರಿಯೇ ಇದು ಸರಿಯೇ ಇದು ತರವೇ ಬೆಳೆದೆನು ನಾನಿಲ್ಲಿ ವೇಷೆಯ ನಿಲಯ ನರಕದಲ್ಲಿ ವೇಷೆಯ ನಿಲಯ ನರಕದಲ್ಲಿ ಜಿಯಾಗ ತುಳಸಿ ಇದ ಪರಿಚಯನು ಕೇಂದ್ರದು ಬಹಳ ಮಸ್ತ್ ಸಂತೋಷ ಆಂಡಿ ಎಂಕ್ ಆಂಡ ಒಂಜಿ ವಿಚಾರ ದಾನೆ ಈರ್ನ ಎದುರು ಉಂತದ ಪಾತ್ರದ ಚಿತ್ತ ಯೋಗ್ಯತೆಲ ಎಂಕಿಜ್ಜಿ ಚಚ ಆಂಡ ಈ ಪೊರ್ತುಗೆ ನಾನು ಮದಿಮೆ ಆವಡುವುದು ಪಂಡದು ಪನೊಂದುಲ್ಲರು ಉಡಲ್ಡು ಪುಟ್ಟನ ಆಶೆ ಮದಿಮೆ ಆಪುನೈಕ್ ಸಂತೋಷ ಉಂಡೆಂಕ್ ಆಂಡ ಒಂಜಿ ವಿಚಾರ ಯಾನ್ ಇರಡ ಪನೊಡೊಂದುಲ್ಲೆ ದಾನೆ ಯಾನ್ ಇಪ್ಪುನ ಚಿತ್ತನ ಇಲ್ಲು ಕ್ಷೇತ್ರ ಒಂದು ಇರೆಗ ಅರ್ಥ ಆದಿಪ್ಪು ಪಂಡ ಇಲ್ಲದ ಅಂತ ನನ್ನ ಚಿತ್ತ ನಿರ್ಗತಿಕಿರೆಂಕ್ ಎನ್ನ ಅಪ್ಪೆ ಶ್ಯಾಮಲೆ ಕೇವಲ ಒಂಜಿ ಪೊರ್ತದ ಬಡವುಗು ಬೋಡಾದು ಸುಳ್ಳೆ ಮಂಜರಿ ಅಕ್ಕೆರೆ ಇಲ್ಲಡು ಕೆಲಸ ಮಲ್ತೊಂದುಲ್ಲೇರು ಅಂಚ ಪಂಡದ ಅಲ್ಪ ನಲ್ಪ ನಡಪನ ಚಿತ್ರ ವ್ಯವಹಾರ ಎಂಕ್ಲಿಗೆ ಒಂಜಿ ಎಂಕ್ಲಿಗೆ ಅಂಟೊನುದಿಚ್ಚಿ
ಇರಡಕ್ಕೆ ಏನು ನೀತೆಯಾನು ಈರಿ ನನ್ನ ಮದಿಮೆ ಆವಡು ಅಂತ ಪಂಡದು ಪನೊಂದಿಲ್ಲಾರು ಎಲ್ಲರಿಗೆ ಈರಿಯ ನನ್ನ ಮದಿಮೆ ಆದ ಈರ್ನ ಆ ಅರಮನೆಗೆ ನನ್ನ ಲೆತ್ತೊಂದು ಪೋಯರಿಂದ ಅಂಡ ಆಂಡ ಜನಕ್ಕಲು ಪೂರ ಈರ್ನಂಚಿ ಬೇರೆ ತುಜಪ್ಪ ಅದು ಪಾತಿರುವೇರು ಸೂಳೆನ ಇಲ್ಲಡಿ ಇತ್ತು ನಂಚಿತ್ತನ ತುಳಸಿನ ಕಂತದ ಮದಿಮೆ ಆತಿರು ಇವ ರಾಜರು ಪಂಡದು ಏನರ್ದ ಹತ್ರ ಇರೆಗ ಆ ಹಾಳು ಕುದರ ಬರ್ರ ಬಲ್ಲಿಯತ್ತೆ ಪಂಚಾದಿ ಅನಪನೊಂದುಲ್ಲೆ ಏನನ್ನ ಮದಿಮೆ ಆಪನ ಚಿತ್ತನ ಆಶೆನು ಬುಡ್ತು ಬಿಟ್ಲೆ ಯಾ ಬುಡ್ತು ಬಿಟ್ಲೆ ಅರಿತೆ ನಾನು ನಿಲ್ನನು ಪರಿಕಿಸಿ ನುಡಿದಿನೋ ಅರಿತೆ ವರ ಕಲ್ಮಶದಿವು ಬರುತಿಗ ಮುತ್ತನು ವರ ಕಲ್ಮಶದಿವು ಬರುತಿಗ ಮುತ್ತನು ಅರಸರು ಮುಕುಟಗೆ ಗಿರಿಸರೆ ಕಾಮಿನಿ ಅರಸರು ಮುಕುಟಗೆ ಗಿರಿಸರೆ ಕಾಮಿನಿ ಅರಿತೆ ನಾನು ನಿಲ್ಲನು ಪರಿಗಿಸಿ ನುಡಿದಿಗೆ ನಿಷ್ಕಲ್ಮಶವಾಯಿ ನಂಚಿನ ನಿನ್ನ ಪಾತಿರನಕ್ಕೆ ಅನ್ನಗ ಮನಸ್ಸುಗೆ ಭಾರಿ ಸಂತೋಷ ಅರಸು ಮಗೆ ಬರಿ ಮದಿಮ್ಯಾಪ ಎಂದು ಪನ್ನಗ ಒವ್ವೇ ಪಣ್ಣಲ ದುಂಬು ಬಿರ ಆಲೋಚನೆ ಮಲ್ಪಂದೆ ಒಪ್ಪಿಗೆನು ಕೊರ್ತಾನು ಅಂಡಯ್ಯ ನಾ ಸ್ಥಿತಿ ಟೀಚರ್ಸುಲೆ ಸತ್ಯಾಂಶನು ಈ ಪಂಡ ತಾನು ಪುಟ್ಟನ ಬುಲೈನಂಚಿನ ಪರಿಸರ ಎಡ್ಡೆಂದನ ಅತ್ತು ಅರ್ಥಾತ್ ಆ ಪರಿಸರಡು ಪುಟ್ಟನಂಚಿನ ನಿಖಲ್ಲ ಹಾಳನರ ಮನಿದಲ್ಲ ಅದಿಪ್ಪೊಡು ನಿಜ್ಜತ ಕೆಸರಡೆ ಪುಟ್ಟನು ತಾಮರೆ ಕೆಸರದ ವಾ ಗುಣೋಲ್ಲ ತಾವರೆ ಅಂಟಾವನುಜಿ ಚಿಪ್ಪುದಲೈ ಬುಟ್ಟುನು ಮುತ್ತು ಆ ಮುತ್ತು ಪರಿಶುದ್ಧವಾದ ಅರಸುನ ಕಿರೀಟನು ಏರುಣು ಅಪಗ ಪುಟ್ಟನ ಕ್ಷೇತ್ರ ಮುಖ್ಯತ್ತು ತಾನು ಬೆಳಗಿನ ಎಂಚಾನ ಆಲೋಚನೆ ಮಲ್ಪನಿ ಅವೆಡ್ದವರ ಸಂದೇಹ ಬಡ್ಚಿ ನೀನನೆಯಾನ ಖಂಡಿತ ಮದಿಮೆ ಆಪೆ ಅಂಡ ಒಂಜಿ ಪಾತೆರ ಪರ್ಪುನವು ಅಲೆನೇ ಆದಿಪ್ಪು ಅಂಡ ತಾರಿದ ಮರತ್ತ ಅಡಿಟು ಉಂದು ಅಲೆ ಮಿನಿ ಪರ್ನಂದ ಅಂಡ ತುಯಿನೇ ದಾದ ಪನ್ಪೆ ಆಯ ಅಲೆ ಪರ್ಪುನ ತಾಯಿ ಕಲಿ ಪರಂದುಲಿಂದೆ ಪನ್ಪೆತ್ತೆ ಯಾನ ಸುಳ್ಳೆದಿಲ್ಲ ಡಿಪ್ಪು ನಾಲು ಯಾನ ಆ ಪೊಣ್ಣ ಅಂಚಿತನ ಪೊಣ್ಣ ಹತ್ತಂದ ಅಂಡಲ ತುಯಿನಕ್ಕಲ್ ಪನ್ಪುರ ಅಂಚಿನತ್ತೆ ಎನ್ನ ಹಿರಿಯ ಕ್ಲಾವಡು ಎನ್ನ ಊರದ ಕ್ಲಾವಡು ಏರೇ ವಿರೋಧ ಮಲ್ತನ್ಲ ಪ್ರಪಂಚನೇ ಎದುರಾದಂತನ್ಲ ನೀನನೆ ಯಾನು ಖಂಡಿತ ಮದಿಮೆ ಆಪೆ ಸಂಶಯ ಎಲ್ಲ ಬಡ್ತಿ ಈ ರೀತಿ ಪಾತ್ರ ಕೊರಿಬೇಕು ಎನ್ನ ಒಪ್ಪಿಗೆ ಉಂಡು ಅತ್ತ ಅಂಚಂಡ ಒಂದು ಬಾನಿ ಒಂದು ನನ್ನ ಏಪ ಇರಡೆ ಯಾನ್ ಪಾತಿರಲು ಮಾತೇರುನಿ ನನ್ನ ಮದಿಮೆ ಆಪುನಿ ಎಂಚ ಯಾನ್ ಇತ್ತನೇಲೆ ತಂದು ಬೋದು ಮತ್ತೆ ಅಪ್ಪನ ಸ್ಥಿತಿ ಅತ್ತು ಅರಮನೆಗೆ ಬೋದು ಅಪ್ಪಾಜಿಡೆ ಯಾನಿ ಈ ವಿಷಯನು ಪನೋಡು ಸಂಪೂರ್ಣವಾದ ಒಪ್ಪಿಗೆದೆ ತಂದು ನಿಕ್ಲಿಲ್ಲಡೆ ಬತ್ತದ ಪುಣ್ಣು ಕೇನೋಡು ಆ ಮೂಲಕವಾದ ಧಾರೆ ಮೈತದ ನಿಕ್ಲ ಹಿರಿಯಕ್ಲು ಕೊರಡು ವಿಜೃಂಭಣೆಡು ನಮ್ಮ ಮದಿಮೆ ಬಾರ್ ಕೊರಡು ನಡಪೆರ ಸರಿ ಅದನ್ನಿಟ್ಟ ಏನ ನೆನಪುಗುದಲ್ಲ ನೆನಪುಗೂ ಹೌದಾ ದೇವು ಮುದ್ರೆ ಉಂಗುರ ಹೌದಾ ಹೀಗೆ ಹೌದಾ ಹೀಗೆ ಇಂದು ಮಾತೇರ್ನ ಕೈಕಲ ಬರ್ಪುಜಿ ಬೊಕ್ಕ ಅರಸು ವಂಶದ ಕೈಕ ಬರ್ಪುನು ಇದವನ್ ಗೆತ್ತಂದ ಈಗ ಇದು ನಿಕ್ಕು ಕೊರಿಯರ ಅಯ್ಯೋ ದೇವ್ರೆ ಎಂಕ್ ಬುಡ್ಚಿ ಕಾಯ ಪಂಡ ಯಾನು ಕೇವಲ ಕಂಟೆಲೆಡ್ದು ಮಿತ್ತ ಬತ್ತನ ಪಾತೆರತ್ತು ಹೃದಯ ಹಿಡ್ದು ಬತ್ತನ ಅಂಚತ್ತ ಈ ಉಂಗುರ ಪಾಡೋದು ಯಾನು ತಿರುಗಿಯಿಂದ ಅಂಡ ಬೊಕ್ಕ ಎಲ್ಲ ಅಪವಾದ ಬರು ತುಳಸಿ ಅರಸಲ್ನ ಉಂಗಿಲ ಕಂಡುದಲ್ಲೊಂದು ಚರಾವಡಿ ಕಂಡಲ್ನತ್ತು ಪಾಡೊಂದಲ್ಲೊಂದು ಬರಡು ಬೊಕ್ಕ ದಾಯ ಮಾಡಿ ಅಲ್ಲೊಂದು ಗೊತ್ತಾವು ಎಂಕ್ ಬುಡ್ಚಿ ನನ್ನ ಏಪ ತಿಕ್ಕುನು ಅರಮನೆಗೆ ಬರೆಯೋಣ ಅರಮನೆಗೆ ಯಾನೆ ಬರ್ಪೆ ಅಷ್ಟೇ ಬಡ್ಚಿ ಮರ್ಯಾದೆ ಯಾನಲ್ಲೇ ಪುಡುವೆ ಬೊಡೆದಿ ಆದ ಖಾಲಿ ಕಟ್ಟದು ನೀನಲ್ಲೇ ಪುಡುವೆ ಕುದಿಯಾರಗಿರಿ ಜಾತ್ರೆ ಉಂಡು ಆ ಜಾತ್ರೆಗೆ ಯಾನು ಬರ್ತಾರೆ ಅಡೆಗಿಲ ಬಲ ಅವಳು ನಮ್ಮ ದಾಯ್ ಇತ್ತೆ ಇಂಚಿನ ಪೂತಲೆಗೆತ್ತ ಮನಸ್ಸು ಆವಡಿ ಕುಂಜಾರಗಿರಿಟ್ಟು ತುವರದಕ್ಕೆ